ಯುವ ಜನತೆ ಈ ದೈವದ ಕಲಕ್ ಬರ್ಪುನಂಚಿತ್ತಿನ ಪೊರ್ತುಡು ನಮ್ಮ ಈ ದೈವದ ಕಲಕ್ ಬರ್ಪುನಂಚಿತ್ತಿನ ಪೊರ್ತುಡು ಅಕುಲು ವಾ ಕ್ರಮೊಟ್ಟಿತ್ತಂಡ ಎಡ್ಡೆ ಸುರುಕಾತ್ರದು ಒವೇ ದೈವ ಅವಾರ್ಡ್ ದೇವೇರ್ನ ಕ್ಷೇತ್ರ ಅವಾರ್ಡ್ ಅಕುಲು ತುತ್ತೈತ ಸರಿ ಮಲ್ತೊಂದು ಸುರುಕವು ಉಳತ್ತುಲ ಎಂಚಂದೇರೆಲ್ಲ ವಿಮರ್ಶೆ ಮಲ್ಪರೆ ಸಾಧ್ಯ ತೋಜುನ ದೇಕಿಗೆ ನಮ್ಮ ಬಣ್ಪ ಬಹಿರಂಗ ಶುದ್ಧಲ ಅಂತರಂಗ ಶುದ್ಧಲ ಬೋರ್ಡು ಆ ಬಹಿರಂಗ ಶುದ್ಧಲ ಜೋ ಜನಕ್ಲಿಗೆ ತುತ್ತೈತೆ ನಮ್ಮ ದೇವಂಡ ನಮ್ಮ ಪುರನೋಡೋಡು ಸುಮಾರು ಈ ಬಗ್ಗೆ ಚರ್ಚೆ ಹಾಕೊಂಡು ವಸ್ತ್ರ ಸಂಹಿತೆ ಸರಿ ಇಜ್ಜಿಂದಾಂಡ ದಾದ ಹಾಕೊಂಡು ಒಂಜಿ ಒವೇ ಕೂಡು ಕಟ್ಟಗ ಅತ್ತಡ ದೈವಡವ ದೇವೇರ್ ನಡೆ ಪೋನಾಗ ವಸ್ತ್ರ ಸರಿ ಇಜ್ಜಿಂದಾಂಡ ಜನಕುಲು ದೈವದಂಚೆ ಆ ದೇವೇರ್ನಂಚೆ ತೂಪುಜ್ಜಿಯರು ತೂಪಿನ ಒಂದೇಟು ಒಂಜಿ ಭಿನ್ನತೆ ದಾದ ಉಂಡು ಒಂದು ವಸ್ತ್ರೋಡು ಅಂಚೆ ಆಕರ್ಷಣೆ ಆಕರ್ಷಣೆ ತುಂಡು ಗುಂಟು ಬಾಡಿ ಎರಡ ಜಾಸ್ತಿ ಜನ ಅಂಚೆ ತೂಪಿನಿ ಪೋನಾಗ ಆ ನರ್ಂಜ ಒಂದಾಂಡ ತುತ್ತಾಯ್ತ ಬುಲ್ದುಕುಂಟು ಐಕ್ ಬೋರ್ಡ್ ಬೋಡ್ತಿ ಲೆಕ್ಕ ಶಾಲು ಒಂಜಿ ಪಾಡೋಡು ಆ ನರ್ಂಜೋ ನಾಯನೆ ಶಾಲು ಪಾಡೋಡು ದೈವ ವಡ್ ದೇವೇರ್ ನಡಿ ಪ್ರಸಾದ ಬತ್ತೋಡು ನಾಯಿ ಪೊಣ್ಣು ಪೊಂಜ ಒಂದಾಂಡ ಸೆರಂಗೆ ಬತ್ತೋಡು ಕೈಟು ಕೊರಪಿನ ಕ್ರಮ ಅಜ್ಜಿ ಗಂಧೋಲೆ ಆ ಸೆರಂಗೆ ಭೂಷಣ ಅಂಚ ಆ ನಾವಡು ಪೊಣ್ಣೊಡ್ಜೋಡು ತುತ್ತೈತ ಒಂಜಿ ನಿರ್ಮಲೋಡು ಪಾಡೊಂದು ಪೋಡು ಮೀ ತೋಜುನ ತುತ್ತೈತ ಅವರ ಬಲ್ಲಿ ಅಪ್ಪಲ ನಮ್ಮ ಒಂಜಿ ಲುಂಗಿ ತುತ್ತು ಅಂದಾಂಡಲ ಖಾರದ ಗಂಟಿಡ್ದು ತೀರ್ತು ಪೋಡು ಐದು ಮಿತ್ತು ತುತ್ತುಂಡ ಬೇತೆ ಧರ್ಮ ತಪ್ಪು ನಮ್ಮ ಹೂವುಂಡು ಅವೇನು ಆಚರಣೆ ಇದೆ ನೋಡು ಅನುಷ್ಠಾನ ನೋಡು ಹಿರಿಯರನ್ನ ಮಾರ್ಗದರ್ಶನ ಪ್ರಕಾರ ಆತ ಮಾತ್ರ ಅತ್ತ ದೈವದ ಕಲಕ ಪೋನಾಗ ಅತಡು ಒಡೇ ಪಾಡು ಎನ್ನ ಪ್ರಕಾರವಾದ ಸಿಂಧು ಒವ್ಳು ಅವು ಗಂಧ ಒಂಜಿ ಮುಂಡೋಡು ತಪ್ಪರೆ ಬಲ್ಲ ಮುಂಡೋಡು ಒಂಜಿ ಗಂಧ ಗಂಧ ತಪ್ಪರೆ ಇಜಿಂಡ ಅವ್ರು ಎಂಗುಲೊಂಜಿ ಪನ್ಪಿ ನೋಡು ತಾಳ ಮಧ್ಯೆ ಹೊಸಕರ ತುಯ್ಲೆಕ್ಕ ಹೊಸಕರ ಮುಂಡೋಡು ಗಂಧತ್ತಿ ಬೆಟ್ಟದ ಆಜ್ಞಾ ಚಕ್ರ ಅನ್ಪ ನಮ್ಮ ಇಡೀ ಆಜ್ಞಾ ಚಕ್ರೋಡು ಕೇಂದ್ರವಾಪುಂಡು ಪೂರಲ್ಲ ಅವು ಬ್ರಹ್ಮರಂಧ್ರ ಮುಟ್ಟೋಗ್ಲ ಐಕ ಒಂಜಿ ಕನೆಕ್ಷನ್ ಅಂಚಾತ್ರ ಅದು ಮುಂಡೋಡು ಯಾಪಲ ಆನವಾಡು ಪೊಣ್ಣವಾಡು ತಪ್ಪರ ಬಲ್ಲಿ ಗಂಧ ತಪ್ಪರ ಬಲ್ಲಿ ಬೊಕ್ಕ ಪೊಣ್ಣಾಯಿನಲೆ ಗುಪ್ಪೋಡಾಯನ ಪುರ ಒವ್ವು ಪುರ ವಸ್ತುಳು ಬೋಡ ಕೈಟ ಕಾಜಿ ಇತ್ತೆದ ಕಾಲೋಡು ಒವ್ವುಲ ಉಪ್ಪುಜಿ ಏನವನ ನೇರವಾದ ಮನ್ಪಿನಿ ಕಾಜಿ ಪಿನ ಕ್ರಮ ಇಜ್ಜಿ ಕಾರ್ ದುಂಬದ ಕ್ರಮ ಎಂಚಿನ ಬಣ್ಣ ಆ ನರ್ಂಜೋಲು ಇಲ್ಲಡಿತ್ತೇರಂದಾಂಡ ಪೊಣ್ಣು ಪೊಂಜೋವು ಚಾವಡಿಗೆ ಬರ್ರೆಜ್ಜಿ ಬರ್ರ ಬಲ್ಲಿ ಆ ನರ್ಂಜೋಲು ಇತ್ತಿನ ಕಲ ಪೊಣ್ಣು ಪೊಂಜೋವು ಬರ್ಪೇರು ಎಂದು ಗೊತ್ತಾವಡುಂದಾಂಡ ಆ ನರ್ಂಜೋಲು ತರೆತಗ್ಗ ಬೇರೆ ಕೈತ ಕಾಜಿದ ಶಬ್ದ ಈ ಜಿಂಡ ಕಾರ್ದ ಗೆಜ್ಜದ ಶಬ್ದೋಡು ಗೊತ್ತಾವಡು ಅಂಚಂಡ ಮಾತ್ರ ಮನ್ಪಂದ ಕುಲ್ಲು ಬೇರೆ ಆ ನರ್ಂಜೋಳು ಒಂದು ಪೊಣ್ಣು ಪೊಣ್ಣು ದೀತಿನ ಕಾಜಿಲ್ಲ ಗೆಜ್ಜೋಗ್ಲು ಐಕಾತ್ರ ಅವು ಮರ್ಯಾದೆ ಐಟ್ ಬಣ್ಣಗನ ಗೊತ್ತಾಡ ಆಯ್ತು ಪೊಂಡು ಕುಲ ಹಿಡಿದು ಪಿದಾಯಿ ಬರ್ಪೋಲು ಅಂತ ಒಂದುತ್ತೆ ಒವ್ವುಲ ಇಜ್ಜಿ ವಸ್ತ್ರ ವಿನ್ಯಾಸ ಪನ್ಪಿನ ದೇವಸ್ಥಾನ ಅವಡು ದೈವಸ್ಥಾನ ಅವಡು ಸುರು ಕವ್ಬೋಡು ದೈವ ಚಾಕಿರಿದ ಕುಲ್ಲಂಚೆನೆ ಮೀರ್ದು ಮಿತ್ ಆನರ್ಂಜೋಲು ಸೊಂಟೋರ್ದು ಮಿತ್ತ ದಾಳ ಪಾಡರೆ ಬಲ್ಲಿ ಅಂಗಿ ಐತ ಬದಲಾದ ಒಂಜಿ ಶಾಲ್ ಸಾಧ್ಯ ರಾಜ್ಯದ ಕಲ ತಕ್ಲೇನೆ ಅನ್ ಪೂಜೆ ಕೊಡಿಯಡಿಟ್ಟು ಚಾಕಿರಿ ಚಾಕಿರಿ ಮಲ್ಪುಣ ಅಕುಲು ಅವೇ ರೀತಿ ಇಪ್ಪುಡು ಕೆಲವರು ಬನಿಯಾನು ವಾಡುನ ಅತ್ತಡ ಕೆಲವರು ಪ್ಯಾಂಟ್ ಪಾಡೊಂದು ಪೋಪುನ ಅವು ಪೂರ ಸರಿ ಆಗ್ತದೆ ದೈವದ ಚಾಕಿರಿ ಮಲ್ಪುನ ಪಕ್ಕ ಗಂಧ ಮಲ್ಪುನ ಬೇತೇನೆ ಅವು ಎಂಚಲ ಮಲ್ಪಾಡು ಅವೇನು ನಮ್ಮ ಆಕ್ಷೇಪ ಮಲ್ಪರ ಇಜ್ಜಿ ಅವು ಕೊಡಿಯಡಿತ ಕಲಕ್ ಬರ್ಪೂಜಿ ಅವು ಐದು ಪಿದ ಬೇರು ಕೊಡಿಯಡಿತ ಕಲಟ ಬರ್ಪನಕುಲು ಸರಿಯಾದ ವಸ್ತ್ರ ಸಂಹಿತೆಯನ್ನು ಪಾಲನೆ ಮಲ್ಪಡು ಪಾಲನೆ ಮಲ್ಪಡು ಪ್ರತಿಯೊರ್ಲು ಮೇಮುಚ್ಚುನ ಗುಂಟಿಪ್ಪೊಡು ಪುಗೆಲುಡೊಂಜಿ ಶಾಲು ಸೆರಗು ಬೋಡೆ ಬೋಡೆ ಬೋಡ ಮುಂಡೊಡೊಂಜಿ ತಿಲಕ ಬೋಡು ಅಪಗ ಆಯೊಂಜಿ ಸಲ್ಲಕ್ಷಣ ದೋಪಾದಿಡು ಬಂದಾಗ ಮಾತೆರ್ಲಿಗೆಲ್ಲ ಮಿಥ್ಯಾಕರ್ಷಣೆ ಆ ಒಂದಿನಲ್ಕ ಆಯ ನಿಜ ಮುತ್ತೇಶ ನಿಜ ಮುತ್ತೇಶ ಅದು ತೋಜಿ ತೋಜಿದ ಬರ್ಪೆ ಅಪಗ ಆ ಕಲಕ್ಕೊಂಜಿ ಬಿಲೆ ಬರ್ಪೆ ಬಿಲೆ ಬರ್ಪೆ ನವೀನ ಇತ್ತೆ ಒಂಜಿ ನಮ್ಮ ದೈವದ ಕಲಕ್ಕೆ ಪೋಪ ಪೋನಗ ಇತ್ತೆ ನಮ್ಮಡ ಬೇತೆ ಬೇತೆ ರೀತಿದ ಅನುಕೂಲ ಅನಗ ನಮ್ಮಡ ಒಂಜಿ ಸೊತ್ತುಲುಪ್ಪ ಒಂಜಿ ಮೊಬೈಲ ಅತ್ತಂಡ ಬೇತೆ ಬೇತೆ ರೀತಿದ ಕ್ಯಾಮರಾನ ಉಂದೇನ ಪತ್ತೊಂಬಪ್ಪ ಅತೆ ಅಪಗ ಅವಲು ಬರ್ಪುನಂಚಿತ್ತಿನ ಆ ಮೊಬೈಲ್ ದಾದ ಬರ್ಪುಂಡು ದಾದ ಪೋಪುಂಡು ಬಂಡ್ರೆ ಒಂಜಿ ಎಡ್ಡೆಗೆ ಕೈ ಬಣ್ಣ ಇಟ್ಟು ಬೊಕ್ಕೊಂಜಿ ಬೊರ್ಚಂದ ಬರ್ರೆಲ್ಲ ಸಾಧ್ಯತೆ ಅತೆ ಎಡ್ಡೆಂತಿನ ನೆಕ್ ಪೋನಾಗ ಬೊಕ್ಕೊಂಜಿ ಬೊರ್ಚಂದ ಪದ ಬರ್ರೆಲ್ಲ ಸಾಧ್ಯತೆ ಉಂಟು ಅತೆ ಮದಿಮದಿಲ್ಲದ ಮರಣದ ಬದಲ ಬರು ಮರಣದಿಲ್ಲ ಮದಿಮೆದ ಬದಲ ಬರ್ರೆ ಸಾಧ್ಯತೆ ಮರಣ ಒಬ್ಬರ ಚರ್ಚೆ ಯಾನು ಪಣಪನೆ ಈ ದೈವದ ಕೊಡಿಯರಿಟ್ ಯುವ ಜನತೆ ಪ್ರಸ್ತುತ ಇಪ್ಪುನಂಚೆತ್ತಿನ ಆಧುನಿಕ ವಿದ್ಯಮಾನಡು ಪ್ರಸ್ತುತ ವಿದ್ಯಮಾನಡು ಇಪ್ಪುನಂಚೆತ್ತಿನ ಈ ಒಂಜಿ ಸೊತ್ತುಲೇನು ಪೂರ ಪತ್ತೊಂದು ಪೋಪನವು ವಿದ್ಯುನ್ಮಾನ ಯಂತ್ರಲೇನು ಪೂರ ಪತ್ತೊಂದು ಪೋನಾಗ ಎಂಚ ಪೋಂಡ ಎಡ್ಡೆ ಮೊಬೈಲ್ದ ಬಳಕೆ ಅಂತ ಕಮ್ಮಿ ಮಲ್ತಿನ ನೆಡ್ಡೆ ಪೂರ ಫೋಟೋ ಬರದೆಪ್ಪುನು you net Facebook net ಪೂರ ಪಾರ್ದು ಐಕ್ ಎಡಿಟಿಂಗ್ ಮಲ್ಪುನು ಅಂಚಿನ ಪೂರ ಒಂದು ಉಂಡು ನಮ್ಮ ತೂವೊಂದು ಯಾನ್ ಇರಡಕೇನು ಈರೆಗ್ ಬೋಡೆ ಆಪುಂಡು ಕೆಲವು ಸರಿ ದಾಯ ಬೋಡೆ ಆಪುಂಡು ಈರೊಂಜಿ ದಾಖಲೀಕರಣ ಬರೆಯರೆ ಪೋಪುನಾರು ಅಗುಲ್ ದಾದ ಎಡ್ಡೆ ಬನ್ಪೇರೆ ಬರಿಟದ್ದು ಪೋಪುನೆ ಅಂಜಂದು ಪತ್ತೊಂದು ಪೋಯರೆ ಪೋಯರೆ ಬಲ್ಲಿಂದ ಬಂಡ ಒರಿಯಗ್ ಬಂಡ ಬೊಕ್ಕೊರೆಗ್ ಅವಂಡ ಅನುಕೂಲತೆ ಆ ರೀತಿ ಗಲಸಂಡೆ ಎಟ್ಟೆ ಈ ಬೋರ್ಡ್ ಬೋಡಾಪುನ ಸೊತ್ತುಲೇನು ವಿದ್ಯುನ್ಮಾನ ಸೊತ್ತುಲೇನು ಪತೊಂಬೋನಕ ನಮ್ಮ ವಾರೀತಿ ಕೊನೋಡು ವಾರೀತಿ ಕೊನೊಂಡ ಎಡ್ಡೆ ಅಂದಿರ್ನ ಅಭಿಪ್ರಾಯ ಖಾಲಿ ದಾಖಲೀಕರಣಗೆ ಮಾತ್ರ ಕೊನೋಡ ಅತ್ತನಂದ ಅನ್ಯತಾ ಅನೃತಾವಿನ ತಿಕ್ಕಿನ ಕೊನಪನ ಎಡ್ಡೆನ ದಾಖಲೀಕರಣಗೂ ಮಾತ್ರ ನಮ್ಮ ಪತೊಂಬೋಡು ಅದೇ ದಾಖಲೀಕರಣಗೆ ಮಾತ್ರ ವಾ ಉದ್ದೇಶಗೋಸ್ಕರ ಉಪಯೋಗ ಮನ್ಪನ ಅವೇನು ಹೊರತಾದ ಅವಳು ಬತ್ತದು ತಿಕ್ಕಿನ ಅವೇನು ರೀತಿ ಗಲಸುನು ಕುಲ್ಲೊಂದು ತಿಕ್ಕಿನ ಖಾಲಿ ಸಮಯದ ಸಂದರ್ಭಡು ನಮ್ಮ ಆ ಮೊಬೈಲ್ ಏನೋ ತೂವನ್ನವು ಇಂಚಿತ್ತಿನವು ಸರಿಂದ ಬಂಡ್ಪಾರ ಅವು ಸರಿಯತ್ತ ಆ ಸಂದರ್ಭಡು ಎಂಕುಲ್ಲ ಮೊಬೈಲ್ ಪೂರ ಪತ್ತೊಂಬಪ್ಪ ಕೆಲವೊಂಜಿ ಪ್ರಾಯದಕುಲು ಪಾಡ್ದಾನ ಅವರು ಬನೊಂದು ಉಪ್ಪುವೇರು ಎಂಕುಲು ಪಾಡ್ದಾನ ಸಂಗ್ರಹ ಮಲ್ಪ ಅಂಚಿನ ಪೂರ ಉಪಯೋಗ ನಿಗುಲ್ನ ಆಸಕ್ತಿ ಪಾಡ್ದನ ಸಂಗ್ರಹ ಬಾಕಿ ದಕ್ಕಲು ಮೊಬೈಲ್ ಬೈನ ಅಧ್ಯಕ್ಷನ ಪಾಡ್ದೇನ ಅಂದು ತುಯ್ಯರೆ ಅವು ತೂಪನ ಮದಿಪುನ ರೆಕಾರ್ಡ್ ಮಲ್ಪ ಮದಿಪುನ ಅಂದ ಇತ್ತೆ ಸುರೇಶ್ ಅಣ್ಣ ಎಕಡೊಂಜಿ ಪ್ರಶ್ನೆಗೆ ಎಂಡಿರಾರು ದೈವದ ಕೊಡಿಯರಿಟ ಬಲ್ಲೊಲಿ ಬಲ್ಲೊಲಿ ಇದಾದ ಬಲೋಳಿ ಪಂಡ ಆ ದೀಪಿನಲ್ಲ ಕ್ರಮ ಉಂಡು ನಾಲ್ಕು ಕಂಬ ಎದುರ್ದ ರಡ್ಡು ಗಜ ಕಂಬ ಪಿರೋದ ರಡ್ಡು ಗಜ ಕಂಬ ಆಯ್ತ ಮಧ್ಯಭಾಗ ಅಂದು ಲೆಕ್ಕವು ಮಧ್ಯಭಾಗೋಡು ಐಕ ಮಂಡಲ ವಾಡ್ನ ಕ್ರಮ ಹೊರದಬ್ಬನ ಒಂಜಿ ಮಂಡಲ ವಾಡ್ನ ಮಂಡ ಚಕ್ರವರ್ತಿ ಮಂಡಲ ವಾಡೋಡು ತಗೆ ತಂಗಡಿ ತಂಗಡಿಗೆ ಕಟ್ಟುವೆ ಆಯನೇ ಅವಳು ಪಾರ್ದನ ಮನೋಡು ನಿಜವಾದ ಅವು ತಂಗಡಿ ಕಟ್ಟು ನಾಯನೇ ಮನೋಡು ಅವು ಮಂಡಲ ವಾಡ್ನಾಗ ನಿಜವಾಯನ ಕ್ರಮ ಆಯ ಪಂದು ಮಂಡಲ ಬಾಡ್ದು ಐದು ಕಾಯಗಳ ಒಂಜಿ ಬೂಲ್ಯ ಕೊರ್ಪಿನ ಕ್ರಮ ಉಂಡು ಬಚ್ಚಿರ ಬಜ್ಜಿ ಕೊಡ್ದು ಮಂಡಲ ಬಾಡಿ ಬೊಕ್ಕ ಇಂಚಿದ ಮೀಟ್ ಈ ತೆನ್ಕಾಯಿದ ಮೀಟ್ ಇತ್ತೆ ಒಂಜಿ ಉಂದು ಮಲ್ದೇರು ಕಟ್ಟೆ ಮಲ್ತದೇರು ಎಂಕಲೆಗ್ ನಡು ಮರ್ಗಿಲ್ಡ್ ಕಟ್ಟೆಜ್ಜಿ ಮೂಜಿ ಕೋಲು ಮಾತ್ರ ಮೂಜಿ ಕೋಲುಗು ಬಂಬೆನ ದೀದು ಬಂಬೆಗೆ ಸಿರಿ ಕುತ್ತುದು ಐತ ಮಧ್ಯಭಾಗೋಗು ಪೊರಿಯೋ ಐದು ಬೊಕ್ಕ ಐಕು ಚರುವಜ್ಜಿ ಕೋರ್ದಬ್ನ ಅಂಚಿಗೆ ಚರುವಜ್ಜಿ ಇಂಚಿಗುಂಡು ಈರ್ನ ಕಾವೂರುಗುಂಡು ಅಂಚಿ ಉಂಡು ಆ ಎಂಕಲ್ನ ಭಾಗೋಗುಜ್ಜಿ ಪಾಡ್ನ ಸಾರಮಣ್ಣೆ ಸಂಪನ್ನ ಭೂತೋಲ ಐಟು ಊಂತುದು ತೂವೋಡು ಉಂಪಿನ ಲೆಕ್ಕಾಚಾರ ಒಂಜಿ ಮಂಡಾಲದ ಐಟು ಬತ್ತದು ಐದು ಕೆಲವು ಉಂಡು ಯಾನ ಒಂಜಿ ಭಾರಿ ಖಂಡಿತವಾದ ಟೀಕೆ ಕೋಡಲೆ ಯಾನವೇನು ಪಾಡಿ ಕೆಲವೇರು ಆ ಬಲಿ ಸುತ್ತಿ ಎಲ್ಲ ದುಂಕುದು ಗಗರ್ದಿಪ್ಪಿನ ಉಂಟು ಕೆಲವು ಅಬತ್ತರದ ಶಕ್ತಿಲು ಯಾನ ಐತ ಬಗ್ಗೆ ಕಡಾಖಂಡಿತವಾದ ಅವು ತಪ್ಪು ಅವನು ಯಪ್ಪಗುಲ ಮುಟ್ಟಾರೆ ಅಜ್ಜಿ ಸಾರಮಾನ್ಯ ಸಂಪನ್ನ ಭೂತೋಲುತ್ತಿ ನಾವು ಅವೇನು ಏರ್ಲ ಮುಟ್ಟಾರೆ ಅಜ್ಜಿ ರಾಜ್ಯದ ಕೆಲವುಳ್ಳ ಭೂತೋಲು ಸೀದ ಓಪಿನಿ ರಾಜ್ಯದ ಕಲಕ್ಕೆ ಓಪಿನಿ ರಾಜ್ಯದ ಕಲಕ್ಕೆ ಇತ್ತಿನ ಸಾನಾದಿಗೇನು ತೀರ್ಥಬಾರ್ದು ರಾಜ್ಯದ ಕಲಕ್ಕೆ ಮುಟ್ಟುನ ಅಧಿಕಾರನೇ ಅಜ್ಜಿ ವಾ ಭೂತ ಮೇಟುಲ ಯಾನು ನೇರವಾದ ಮನ್ಪು ನೇರ ರಾಜ್ಯ ಸ್ಥಾನ ಬಂಡ ಮೂಜಿ ಮೂರ್ತಿಲೆಗೆ ಸರಿಸಮಾನವಾಯಿನ ಜಾಗ ಗುತ್ತು ಬಾಮದಾಕುಲ ಅಧಿಕಾರ ಪಡುತ್ತೊಂದು ಬೈದಿನ ಜಾಗ ಅವೇನು ಆತ ಸಲ ಬಡ ಕೆಲವೇರು ಹೋಪಿನಿ ದಾಲ ಅಜ್ಜಿ ಅಯ್ಯ ಗಜ ಕಂಬದ ಮಿತ್ತು ಓಪಿನಿ ಐಟಿತ್ತಿರ ತಪ್ಪು ತಪ್ಪು ಯಾಪ ನಮ್ಮ ತೀರ್ತುಬಾಡ್ನು ಪಿರಬಂಡಾರ ಜಪುನಾಗ ಬಲೊಲಿದ ಒಂಜಿಂದೇನು ದೆತ್ತುನು ಮಿತ್ತದ ಬಲೊಲಿನ ನಮ್ಮ ಎಕ್ಕುಜಿ ದಿಸಮಕ್ಕಲೆ ಕಟ್ಟುನು ಮಿತ್ತಡು ಬಲೊಲಿ ಆ ಬಲೊಲಿ ಎಕ್ಕುಜಿ ಅದಾಗ ಆ ಬುಲ್ಕುಡೇಡು ಅವನು ತಿರ್ಗದೈತ ಒಂಜಿ ಸಿರಿದೆಪ್ಪುನು ಐದು ಬೊಕ್ಕ ಗಜ ಕಂಬದ ತಪ್ಪುನು ಒಯ್ಪುನು ಆ ಐದು ಬೊಕ್ಕ ಬಂಡಾರ ಪಿರ ಜಪ್ಪುನು ಅದಾಗ ಮಾತ್ರ ತಪ್ಪುನು ಒಯ್ಪರ ಅಧಿಕಾರಪ್ಪನು ಐದು ದುಂಬು ಆ ಭೂತ ಬರಡು ಇಂಚಿನ ಬರಡು ಗಜ ಕಂಬನು ಮುಟ್ಟರ್ಲ ಜೈತ ತಪ್ಪುನು ಒಯ್ಪಾರ್ಲ ಈ ಬಲೊಲಿ ಸಾರಮಣ್ಯ ಭೂತಲೆಗೆ ಸಂಕೇತವಾದುಂಡು ತಿರ್ತುಡ್ದು ಒಂಜಿ ಬಲಿ ಸುತ್ತೆ ದೀಪಿನ ಕ್ರಮ ಅವು ದಿಸಮಕ್ಕಲಾಗ ಸಂದಾಯ್ತ ಆಪಿನ ಬಲಿ ಸುತ್ತೆ ಬೇತೆ ಬೇತೆ ವರ್ಗೋಡು ಬೇತೆ ಬೇತೆ ನಮ್ಮನೆ ಬರೀತಾರೆ ಎಂಗಲೆಗ್ ಆ ತಾರ ಇನ್ನು ಸರ್ತನೆ ದೀಪಿನ ಕ್ರಮ ಕೆಲವು ಅಂಚತ್ತು ಕೆಲವು ಅಡ್ಡ ದೀಪಿನ ಕ್ರಮ ಮಿತ್ತೆ ತೋಡು ಅಂಜ ಕ್ರಮ ದೀಪನೆ ಅವು ಮನದಾನಿಗೆ ದಿಸಮಕ್ಕಲಗೆ ಸಂದಾಯ್ತ ಆಪಿನ ಬೊಕ್ಕ ಮಿತ್ತದ ಪೊರಿ ಬಳಸಿನವನ ಎಂಕುಲು ಪಿದಾಯಿ ಕಲಸದ್ ಬುಡ್ಪ ಬೊಕ್ಕ ಮಣದನಿಗೆ ನಿರ್ಮಲಾನ ಮಿತ್ತದ ತಾರ ಇಲ್ಲ ಸಂದಾಯ ತಾಪಿನ ದಿಸ ಮಕ್ಕಳಾಗಿ ಅವಲ ಸಂದಾಯ ತಾಪಿನ ಅವು ಕಟ್ಟಂದ ಎಂಕಲಿಗೆ ದೊಂಪ ಏರು ಲೆಕ್ಕ ಮಿತ್ತದ ಮಿತ್ತದ ಬಲೋಲಿ ಮಲ್ಪು ನೇರು ದಿಸ ಮಕ್ಕಳೇ ಅಕುಲೆ ಮಲ್ಪ ಅಕುಲು ಬರಂದೆ ಎಂಕಲೆಗ್ ದೊಂಪ ಏರ್ರೇಜ್ ದಿಸ ಮಕ್ಕಳೆ ಬರೋಡು ಬಲೋಲಿ ಕಟ್ಟೋಡು ಬಲೋಲಿ ಕಟ್ಟಿ ಬೊಕ್ಕ ದೊಂಪ ಏರ್ದು ಬಬ್ಬು ಸ್ವಾಮಿನ ಕೊಡಿ ಅಡಿತ ಕ್ರಮ ದಾಯಕೆಂಡ ಅಲ್ತ ಪ್ರತಿ ಒಂಜಿ ಚಾಕಿರ್ಲ ನಿಕುಲು ಮಲ್ಪನೆಟ್ಟ ಆ ಚಾಕಿರಿ ದಿಸ ಮಕ್ಕಳ ನಕಲು ಮಲ್ಪನ ದಿಸ ಮಕ್ಕಳ ನಕಲು ಮಲ್ಪನ ಚಾಕಿರಿ ಅವು ಅಕಲು ಮಲ್ಪಡ ಅಂಚಾದ ಅವು ರಡ್ಲ ಅಕ್ಲಿಗೆ ಸಂದಾಯ್ತ ಬಾಕಿ ಎಂಕಲ್ನ ಕೊಡಿಯಡಿ ಎಂಚಕೆಂಡ ಆ ಚಾಕಿರಿ ಮಡಿವಾಳ ಸಮುದಾಯ ಅಕುಲು ಮಲ್ಪುನ ಅವು ಅಕ್ಲಿಗೆ ಸಂದಾಯ್ತ ತೀರ್ಥ ಬರತಿನ ಅಡಿಸುತ್ತೆ ಅವು ಕಟ್ಟಿನ ಚಾಕಿರಿ ಅವು ಅಡಿಮಂಡಲ ಬರೀಪುನಿ ಎಂಕಲ್ನ ನೇಮ ಕಟ್ಟಿನ ಮಲ್ಪುನ ಈ ಕ್ರಮ ಪೊಂಜೋಲು ದೈವಗು ಪೂತಮಾಲೆ ಪಾಡೋಲಿಯ ಪಾಡರೆ ಬಲ್ಲಿಯ ಪಾಡೋಲಿ ದಂಡದಾಯಿ ಪಾಡರೆ ಬಲ್ಲಿಂದಂಡ ದಾಯಿ ಅಪ್ಪೆ ಬಾಲಗಿತ್ತಿನ ಸಂಬಂಧ ದೇವಸ್ಥಾನ ತಂತ್ರಿದಾರ ದಿನ ಭಟ್ರ ದಿನ ಎಲ್ಲ ಒಪ್ಪೇರು ದೇವರಿಗೆ ಬೋಡ್ ಬೋಡ್ ಆಪಿನ ಪದ್ಯ ಬಾಡುವೇರು ಐಟ್ ಕರಿಯ ಮನೆಲ್ಲ ಸೇರು ಅಂಚಂದ ಆರ ಕಂಡನೆ ಆಗ್ತು ಭಾವನೆ ಭಕ್ತಿ ಪ್ರಧಾನ ದೈವನ ನಾಡು ದೇವರ ನಾಡು ವಾ ದೃಷ್ಟಿಡ ಅಕುಲು ಪಾಡುವೇರು ಅಪ್ಪೆ ಪನ್ಪಿನ ದೃಷ್ಟಿಡು ಪಾಡ್ನು ಬಾಲೆ ಎಂಕುಲು ಅಪ್ಪೆ ಪೊರ್ಲಾವಡು ಪನ್ಪಿನ ದೃಷ್ಟಿ ಐಟೆ ಬೇತೆ ಪೊಂಜೋಳ ಪಾಡುವಳು ಅಂಚಂದು 7 ದಿನ ಹೆಚ್ಚು ಕಮ್ಮಿ ಆಯ್ನ ಇಲ್ಲಿಗೆ ದೂರ ಆಯ್ನಕಲು ಪಾಡುನ ಕ್ರಮ ಇಜ್ಜಿ ಅವೇನು ಬಡ್ದು ಬೇತೆ ಏರ್ಲ ಪಾಡೋಲಿ ಬಬ್ಬು ಸ್ವಾಮಿನ ಕಾಲತ್ತ ಕತೆ ಬಂದು ಪಾಡೋಲಿ ಪಾಡ್ರೆ ಬಲ್ಲಿಂದ ದಾಲ ಇಜ್ಜಿ ವೈಟೆಲ ಅಪ್ಪೆ ಬಾಲ್ಯದ ಸಂಬಂಧದ ರೀತಿಡೆ ನೆನವರಿಕೆ ಮಲ್ತೊಂದು ಈಗಲಿಗೆ ಅಪ್ಪೆ ಅಪ್ಪೆ ಪೊರ್ಲು ತೋಜೋಡು ಇತ್ತ ಒಂಜಿ ಇಲ್ಲಲ್ಲಿ ಕೋಲ ಕಟ್ಟದು ಒಂಜಿ ಒಂಜಿ ಇಲ್ಲಲ್ಲಿ ಒಂಜಿ ಪೊಣ್ಣು ಶಕ್ತಿ ಲುಪ್ಪ ಕಲ್ಲುಟ್ಟಿ ಆದಿಪ್ಪು ಮಂತ್ರದೇವತೆ ಅದು ಬೇರೆ ಬತ್ತದು ಬತ್ತದು ಇಲ್ಲಲ್ಲಿ ಮುರಣೊಂಜಿ ಪ್ರಶ್ನೆ ಬರ್ತದೆ ಒಂದು ಯಾನ್ ನಿಕ್ಲಕ್ಕೆ ನೊಂತೆಂತೆ ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ತ ಬೋಪ ಬತ್ತದ ಅನಗ ದೈವ ಅಲ್ಪ ಬತ್ತುಂತುಂಡು ಇಲ್ಲಲ್ಲಿ ಪೂರ ಪೊಂಜನಕುಲು ಮುತ್ತೈದೆ ಪೊಂಜನಕುಲು ಸೋಕುಡು ಮಂಗಳಾರತಿ ಮಲ್ಪೇರು ದೈವಗು ಕುಂಕುಮ ದೀಪೇರು ಪೂತಮಾಲೆ ಪಾಡುವೇರು ಐಕ್ ಪೂದಕ್ವೇರು ಒಂದು ಸರಿಯೋ ಅಂತ ಒಂಜಿ ಪ್ರಶ್ನೆ ದುಂಬು ಒಂದು ಇತ್ತೆ ಸೇರ್ಪಡೆ ಬದಲಾವಣೆ ಒಂದು ಪೋಯಿನ ಒಂದು ದುಂಬುಪ್ಪುಂಡು ಖಂಡಿತವಾದ ದುಂಬುದಕುಲು ಕಟ್ಟನಾಗ ಕಿಂಚತ್ತಜ್ ಒಂದು ಪೂರ ಇತ್ತೆ ವೈಭವೀಕರಣ ಅದು ದುಂಬು ಉಲೈಡ್ತಿನೇ ಸತ್ಯಲು ಇತ್ತೆ ಸಾನ ಮುಂಡಿಗೆ ಕಟ್ಟದ ಬೇತೆ ಅದು ಆನಿ ವರ್ಷ ಕೊರನೆ ತಡ್ಡೆ ತೂಪಿನ ಬೇತೆ ದಿನಲ ಪೇರು ಬರ್ನಾಗ ತಡ್ಡೆ ತೂಪಿನ ಕ್ರಮ ಉಂಟು ಒಂದು ದುಂಬುತ್ತು ಒಂದು ಇತ್ಯದ ಕಾಲಘಟ್ಟಗೂ ವೈಭವೀಕರಣ ಕೋಲಮಂಡನೆ ವೈಭವ ಅಂದೇ ಒಂದು ವೈಭವೀಕರಣ ಗಾತ್ರದೇ ಮಲ್ತಿರು ಹೊರತ ಅದು ಬೊಕ್ಕದಲ್ಲ ದುಂಬು ಆ ಕ್ರಮ ಶಿಶಿರಣ್ಣ ಇತ್ತೆ ಮೊಕುಲು ಪಂಡೇರು ದೈವದ ಕಲಟ್ಟು ಪೂತಮಾಲೆ ಪಾಡ್ನಂಚೆತ್ತನ ಕ್ರಮ ಕೋರ್ದಬ್ಬುನ ಕಲಟ್ಟು ಅವು ಇದಮಿತ್ತಂ ಪಣಪನ ಹಕ್ಕ ಅಕ್ಕಿಲೆಗೆ ದಯಬಂಡ ಐತ ಸರ್ವ ಅಧಿಕಾರಲ ಆ ಸಮುದಾಯದ ಕೈಟೆ ನಮ್ಮ ಬಾಕಿದ ಕುಲೆಂಜಿನೆತ್ತನ ಬೋದು ಕೈ ಮುಗ್ಗಿನು ಪ್ರಸಾದದಿತ್ತನ್ನು ಆಯನ ಅನುಗ್ರಹ ನಟ್ಟು ನಮ್ಮ ಆ ಇಂಬು ಖಂಡಿತ ಕೊರ್ಪೆ ನಂಗೆ ಮಾತೆರೆಗ್ಲೆ ಕೊಡ್ದ ಅಂಜಂದಲ್ತ ಕಟ್ಟು ಕ್ರಮದ ಬಗ್ಗೆ ಆ ಕೋಡಿ ಎಡ್ತ ಅಧಿಕಾರ ಹಾಕ್ಲೆಗೆ ನಮ್ಮ ಇಂಚಿ ಬಾಕಿ ದೈವದ ಕೊಡಿಯರೇಟ್ ಇತ್ತೆ ನಮ್ಮ ಜುಮಾದಿಗೆ ಜೈತ ಪಡ್ಡೋಡಿ ಗೊತ್ತದ ಕಾಂತೇರಿ ಜುಮಾದಿಗೆ ಇಂಚ ಪೂರ ಆಪುರಂಚಿತ್ತನ ಸಂದರ್ಭಡು ಪೊಂಜನಕುಲು ಪೊಪಾಡ್ನ ಕ್ರಮ ಪಾಡ್ನಜ್ಜಿ ಅಂಡ ಎಂಕಲ್ನ ಕಡಂಬಿಸಾ ನೋಡ್ಲಜ್ಜಿ ಕಡಂಬಿಸಾ ನೋಡ್ಲ ಒಂಜಿ ಕಾಲೋಡು ಇತ್ತನು ಎಂಕಲ್ನ ಬಬ್ಬು ಗಗ್ಗರ ದಿಯರಾದ ಬತ್ತು ಉಂತು ನಂಚಿತ್ತಿನ ಪೊರ್ತುಡು ಗಗ್ಗರ ಇದ್ದ ಗುತ್ತುದಕುಲು ಪಾಡ್ದು ಉಂತು ನಂಚಿತ್ತಿನ ಪೊರ್ತು ಸಾರ ಸಂಖ್ಯೆಡು ಜನಕುಲು ಬರ್ಪೇರು ಮಾಲೆ ಪಾಡ್ರೆ ಅವು ಏತು ಪನ್ನಾಗ ಆಯನ ಮಾಲೆಡು ಮುರ್ಕಾದೀಪಿನಾತ್ ಮಾಲೆ ಪಾಡ್ವೇರು ಅವೇನು ಎಂಕುಲು ಕ್ರಮೇಣ ದಾದಮಂತ ಪನ್ನಾಗ ದುಂಬು ಪೊಂಜೋಲ್ಲ ಪಾಡೊಂದಿತ್ತೇರು ಕ್ರಮೇಣ ದಾದಮಂತ ಪನ್ನಾಗ ಎಂಕುಲು ಒಂದು ಶಿಸ್ತದ ನಿಯಮನು ಮಂತ ಪೊಂಜೋಲು ಅಡೆ 19 ಅವ್ರು ಬರಿಟೇರ್ಲ ಎತ್ತು ನಕಲ್ನ ಕೊಯ್ಟು ಕೋರ್ದು ಪಾಡ್ಪಾವುಡು ಅವೇನು ಅಕುಲೇ ಬತ್ತು ಪಾಡ್ಲೆಕ್ಕ ಇಜ್ಜಿಂದು ಅವೇನು ಅಕುಲು ಪೊರ್ಲುಡು ಪಾಲನೆಲ ಮಂತೊಂದುಲ್ಲೇರು ಅಂಡ ತನಿ ಮನಿಗಾಗ ಪಾಡ್ವೇರು ತನಿ ಮನೆಗೆ ಪೊಂಜನಕಲ್ ಪಾಡ್ವೇರು ಪಾಡ್ವೇರು ಬಬ್ಬುಗು ಅಕುಲು 19 ಅಲ್ಪ ಅಕುಲು ಏರಂಡಲ ಬರಿಟಿತ್ತಿನ ಅಕಂಡ ಕೊರ್ದು ಅಕಂಡ ಪಾಡ್ ಪಾಡ್ನಂಚಿತ್ತನ ಕ್ರಮ ಅವಳು ನಿಕಲು ಮಲ್ತ ಇತ್ತೆ ಮೂಲು ಕುಡೊಂಜಿ ಸಂಗತಿ ದಾದ ಕಂಡ ನಿಕಲ್ನ ಬತ್ತಿನ ನಿಕಲ್ನ ಪಾತ್ಯರಡೆ ಒಂದು ಜವನೇರ್ನ ಅನಿಸಿಕೆ ಜನಕಲಿಗೆ ತಿಕ್ಕೊಡು ದೈವದ ಕಲಾ ದೈವ ಆಯೇನೆ ದೈವಗ ಭಕ್ತಿಡು ಸಂದಾಯಿತ ಮಲ್ಪನ ಪುರ್ಪ ನಮ್ಮನೆ ಆ ಪೂವಾವಡು ಎಂಚಿನನೆ ಕೊರಡು ನಮ್ಮ ಭಕ್ತಿಡು ಸಂದಾಯಿತ ಮಲ್ಪನ ಅವು ದೈವ ಬತ್ತದ ಗಗ್ಗಾರದ ಮೆಚ್ಚಿಗೆ ಉಂತುನಗನೆ ತರೆಡ್ದು ಗಡಪ ಪೂತ ಮಾಲೆ ಪಾಡ್ನವು ಅವೇನು ಬತ್ತದು ಒಂಜಿ ಸುತ್ತು ತಿರ್ಗುದನಾಗ ಅವು ಕಟ್ಟುನಾಯಗಲ ದಂಬು ಇರುಸು ಮುರುಸು ಐದೊಟ್ಟಿಗೆ ಅವೇನು ತುಂಡು ಮಲ್ಪಂದೆ ಅನಿವಾರ್ಯ. ದಾಯಕೆಂಡ ದುಂಬು ಜೀಟಿಗೆದ ಮಾತ್ರ ಇತ್ತೆ ಈರ್ನ ನಾಲು ಸುತ್ತಲ ಎಲಜಿಂದ ಬೆಪ್ಪು, ಅಡಿತ ಪಗೆಲ್ದ ದೊಂಬು ಕಾಯ್ದಂತಿನಂಚಿತ್ತನ ಕಾಂಕ್ರೀಟ್ the ಬೆಪ್ಪು ಇಂಚ ಪೂರ ಪಾಡುನ ಒಂಜಿ ನಿಕ್ಲೆಗ್ ಸರಿಂದು ತೋಜುಂಡ ಅತ್ತುಂಡ ಐಕೊಂಜ ಅಳತೆ ಒಂಜಿ ಬತ್ತದು ಕೊರ್ನ ಇತ ಮಾತಿರ್ಲ ಸರತಿ ಸಾಲ್ಟ್ ಬತ್ತದು ಪಾಡುವೆರು. ಎಂಕಲ್ನ ದೈವಗ ಪೂತಮಾಲೆ ಎಂದು ಪಾಡುವೆರು. ಅವೇನು ಪಾಡ್ನವು ಸರಿಯೋ ತೇನು ಕೆಲವು ದೈವಳಿಗೆ ತೂತೆ ಒಂಜಿ ಮಾಕಳ್ದಿ ಅಪ್ಪೆಗೆ ತುಪ್ಪ, ಬೊಕ್ಕ ಕೋರದಪ್ಪಗೆ ಪಾಡ್ನ ತುಪ್ಪ, ಬೊಕ್ಕ ಕೊರಗಜ್ಜಗ ಪಾಡ್ನ ತುಪ್ಪ, ಒಂಜಿ ಮರ್ಗಿಲ್ದಿ ಎಂಕಲ್ನ ಕರಿಯಂಗಳಡು ಎಂಕಲ್ ಒಂಜಿ ಪಿಲ್ಚಂಡಿಗೆ ಅವಳು ಪಾಡ್ನಲ್ಲ ಒಂಜಿ ಕ್ರಮ ಉಂಡು ಬತ್ತದು ತೂಪ. ಈ ಒಂಜಿ ಪೂತಮಾಲೆ ಪಾಡ್ನಾಗ ಐಟ್ಲ ಒಂಜಿ ಪೂತಮಾಲೆ ಉಂಡು ಅವೇನು ಕೆಲ ಪಾಡ್ನಾಗ ಅವೇನು ಮಲಮಲ್ಲ ಪಾಡ್ನವು ತಲೆ ಪಟ್ಟಗು ತಿಕ್ಕೊಂಡವು ಒಂಚ ಪೂರ ಆಪನ ಒಂಜಿ ಶಿಸ್ತು ಅಂದ ನಮಕ್. ಕೆಲವು ರಾಜಂದೈವದ ಕಾಲಟೆಂಜಂಡ ಗಡಿ ಬತ್ತಿನಾರ ಮಾತ್ರ ಪಾಡು ಮಾತ್ರ ಪಾಡು ಬೊಕ್ಕ ಇತ್ತೆ ಪೆರಡು ಬಲವಂಡಿಗೆ ಒಂಜಿ ಕ್ರಮ ಉಂಡು. ಅಳತೆ ಮೀರ್ನಂಚಿತ್ತಿನ ಕ್ರಮ ಇಂಚಕೆಂಡ ದೈವದ ಕಟ್ಟವು ದೈವದ ಗತ್ತೆ ಅವು ಪೋದು ಪ್ರತಿಯೊರನೆದುರು ಬಾದು ಇಂಚ ಕುಲ್ಲಾರ ಅಪಗ ಆಕಲೆ ಬೂದ ಆಕಲೆ ಕೈ ಸಣ್ಣ ಮಲ್ತಬೇಕು ಬತ್ಪಿನಿ ಆಕಲ್ನ ಪರವಾದ ಗಡಿ ಬತ್ತಿನಾರು ಬಾಡು ಅವ ಕತ್ತೆರಿ ಮಾಲೆ ಆದಿಪ್ಪು ಸೀದಾ ಮಾಲೆ ಆದಿ ಪಾಡ್ರೆ ಪಾಡದ ಅಪ್ಪಗನೆ ದೆಪ್ಪೇರೆ ಪಾಡದ ಬತ್ತ ದೆಪ್ಪೇರು ಅಂಚಂದು ಉಂದುದಾದ ಗಂಡ ಈ ತೆತ್ತರ ನಮ್ಮ ಪಾಡ್ನು ಆಯನ ಮೋನೆ ತುಯ್ಜರಿಜ್ಜಿ ಅವೊಂಜಿ ರೀತಿದ ಒಂದು ಆಪುಂಡು ಮುಂದಕ್ಕೆ ದಾದ ಪಣ್ಪರೆ ಶಿಷ್ಯರ. ಅವು ದಾದ ಪನ್ನಾಗ ಇತ್ತೆ ನಮ್ಮ ದೈವದ ಕಲಟ್ಟು ಕೆಲವೇ ನಮ್ಮ ಆಕ್ಷೇಪ ಮನ್ಪೋಲಿ ನಮ್ಮ ಕೆಲವೇನ ಆಕ್ಷೇಪ ಮನ್ಪೆರೆ ಪೋಂಡ ಅಲ್ಪ ಸೇರ್ದಿನ ಜನೋಕ್ಲೆಗ್ ಮನಸ್ಸಿಗೆ ಬೇಜಾರ ಭಾವನೆಗೆ ಧಕ್ಕೆ ಭಾವನೆಗೆ ಧಕ್ಕೆ. ದೈವ ಕ್ಷೇತ್ರೋಡು ಏಪಲ ಪ್ರತಿಯೊರ್ಲ ಎಡ್ಡೆ ಮನಸ್ಸುಡು ಪೊರ್ಲುಡು ಬತ್ತದ ಕೈ ಮುಗಿದು ಪೋಲೆ ಹೊರತು ಶಯಾನ್ ಅಲ್ಪ ಪೋಯೆ ಇಂಕ ರಂಚ ಬಂಡೇರು ಪನ್ಪಿನಂಚಿತ್ತಿನ ಭಾವನೆ ಎರೆಗ್ಲ ಬರ್ರಲ್ಲ. ನನೊಂಜಿ ಅಕ್ಕಲ ಮನಸ್ಸುಡು ಎಂಚ ಒಪ್ಪುಂಡು ಮನ ನಮ್ಮ ಗುಂಡದೊಲ ಇಡು ಬಬ್ಬುನು ತೂಪ ಇನ್ನು ಎಂಕಲ ಬಬ್ಬುಗೆ ಎಂಕುಲೊಂಜಿ ಮಾಲೆ ಪಾಡ್ನ ಯೋಗ ಬರ್ಪುಂಡು ಆ ಪೊರ್ತುಗೊಂಜಿ ಎಂಕುಲು ಕೊಂದು ಪಾಡ್ನು ಪನ್ಪಿನ ಭಕ್ತಿಡು ಸಾರ ಕಟ್ಲದ ಮಾಲಕಂತ ಪಾಡ್ವೇರು ಒಂಜಿ ಎಲೆಲ್ಲತ್ತು ಮಲ ಮಲ್ಲಲ್ಲ ಅವು ಅಕ್ಕಲ್ಲ ಅಕ್ಕಲ್ಲ ಭಕ್ತಿ ಅವೇನು ನಮ್ಮ ಪೂರ್ಣ ರೀತಿಯ ಆಕ್ಷೇಪ ಮನ್ಪರೆ ಆಪುಜಿ ದಾಪನ್ನಾಗ ಅವು ಒಂಜ ಅವೇನು ಸುರು ಮನ್ಪುನಾಗ ದುಂಬುದ ಕಾಲೋಡೆ ಎನ್ನುದೋಡು ಇತ್ತವ ಎಂಚ ಪನ್ನಾಗ ಪ್ರತಿಯೊರಿಯನಲ ಭಾವನೆ ಐತೊಟ್ಟುಗು ಜೋಡಣೆ ಅದುಂಡು ಅವೇನಿತ್ತ ನಮ್ಮ ಆಕ್ಷೇಪ ಮಂತ ಅಂಡಾಕಲ್ನ ಭಾವನೆಗೆ ಧಕ್ಕೆ ಬರ್ಪುಂಡು ಅಂಚಾದುಪ್ಪುನಾಗ ಅವೇನು ನಮ್ಮ ತಪ್ಪುಂದ್ಲ ಪನ್ರೆ ಆಪುಜಿ ಅವು ಅಕಲ್ನ ಭಕ್ತಿ ಇಂದು ಪನೋಲಿ ಆತ ಅಥವಾ ಅಕಲ್ನ ಭಕ್ತಿ ಅಕಲು ಭಾವನಾತ್ಮಕ ಎಂಕ್ಲೆ ಗೊಂಜಿ ಗೋರ್ದಬ್ಬು ಗೊಂಜಿ ಪೂತ ಮಾಲೆ ಪಾಡ್ರೆ ಒಂಜಿ ಅವಕಾಶ ದಿನ ತಿಕ್ಕುಜಿ ಸರಿ ಒಂಜಿ ಅಂಚ ಯಾನು ಬಣಪುನೆ ಅಕ್ಲೆಗೆ ಅವಕಾಶ ಕೊರ್ರೆ ಬಲ್ಲಿ ಬಣಪುನ ಕೊರೋಡು ದೈವ ಮೂಜಿ ಹಂತೋಡು ಬರ್ಪೆ ಯಾಂಬನು ಮೂಜಿ ಹಂತೋಡು ಬರ್ಪೆ ಅವೇನೊಂಜಿ ಒಂಜಾತ ಮಾತ ಅಂತೋಗ್ಲಿತ್ತು ಸುರುತ ಅಂತೋಡು ಜನ ಪೇರು ಬೊಕ್ಕ ಜನ ಪೂಜೆ ಅರ್ಥ ಅಂಡೆ ಇಂಚ ಅವಕಾಶ ಕೊಡ್ದು ಅವೇನ ಆ ಪೂತ ಮಾಲಿನ ಸದುಪಯೋಗ ಕಟ್ಟಗಡೆ ಕೆಲವು ಕಡೆ ದಾದ ಪುಣ ಗಗ್ಗರದ ಹೆಚ್ಚಿಡಿ ಈತಾಂಡು ಐಡ್ದೊಕ್ಕ ಬೊಕ್ಕ ಬೋನಗಲ್ ಪೂತ ಸಂತಾನೆ ಪೂಜೆ ಈತೆ ಬಂಡ್ ಬನೆ ಅವು ಪಾಡ್ನ ಕ್ರಮ ಅವೇನು ಬೊಕ್ಕದಾಲ ಬದಲಾವಣೆ ಮಲ್ಪುನಂಚಿತ್ತನ ಕ್ರಮಕುಲ್ ಮಲ್ಪೆರೆ ಬಲ್ಲಿಯ ನಮ್ಮ ಅವ್ರು ಮೂಜಿ ಒಂದೆಕ್ಲ ಪಾಡ್ವೇರು ಗಗ್ಗರದ ಹೆಚ್ಚಿಡು ಬನ್ನಗಲ ಪಾಡ್ವೇರು ಮಾನೆಚ್ಚಿಡ್ ಬನ್ನಗಲ ಪಾಡ್ವೇರು ತನಿಮಾನಿಗೆ ಹೆಚ್ಚಿಡ್ ಬನ್ನಗಲ ಪಾಡ್ವೇರು ಮೂಜಿ ಪೊರ್ತುಗ್ಲ ಬಬ್ಬುನೆ ಕೊಂಚೂರು ಜಾಸ್ತಿ ಜನ ಒಪ್ಪೇರು ಪಂಡ ಹೊರತು ಮೂಜಿ ಪೊರ್ತುಗ್ಲ ಆತೇ ಮಾಲೆಲು ಬರ್ಪ ಅವೊಂಜಿ ಬಬ್ಬು ಸ್ವಾಮಿಗೆ ಎಂಕಲ್ನ ಈ ಕಾಲದೊಂಜಿ ಸೇವೆ ಅಂದ ಅಕಲ್ ಪಾಡ್ವೇರು ಐತ ಅಕಲ್ನ ಭಾವನೆ ಅಡಕ ಆದಿಪ್ಪು ಭಾವನೆಲ್ಲ ಕೆಲವರು ನೆನ್ನೆ ದುರುಡೆ ತೂತೆ ದಾದಂಡಲ ಒಂಚೂರು ಅಂಚಿಂಚಾಂಡ ಯಾಂ ಬರ್ಪಿಸತ್ತೆ ಒಂಜಿ ಬಬ್ಬುಗು ಮಲ್ಲ ಕೇಪುಲದ ಮಾಲೆ ಪಾಡ್ವೆ ಪನ್ಪಿನ ಎನ್ನೊನ್ನ ಕುಲ್ಲೊಲ್ಲೇರು ಎನ್ನ ಲೆಕ್ಕೊಡೊಂಜಿ ಬಬ್ಬು ಕೇಪುಲದ ಮಾಲೆ ಪಾಡುವೆ ಅವೊಂಜಿ ಮಲ್ಲ ತುರಿಪಾದ ಕನ್ಪವೇರ ಕುಲ್ ಕೆಲವೇ ಅಂಚ ಪರಕ್ಕೆ ಬಂದು ಪಾಡ್ನ ಕುಲ್ಲುಲ್ಲಿ ಅಂಚ ಒಪ್ಪುನಾಗ ಅಂಚಾದ ಈ ನಮನೆ ಪೂತ ಮಾಲೆ ಪಾಡ್ನವು ಅಕಲ್ನ ಭಾವನಾತ್ಮಕವಾದ ಪಾಡ್ನೆಟ್ಟಾತ್ರ ಅವೇನು ನಮಗ ಆಕ್ಷೇಪ ಮಲ್ಪೆರೆ ಆಪುಜಿ. ಕೊಡದ ಗುಳಿಗನ ವಿಷಯನೇ ಬಾತೇರ್ನಾಗ ಜವನರಿಗೆ ಭಾರಿ ಪೂರಕ ರಾಧಕೇಂಡ ಒಂಜಿ ಮರ್ಗಿಲ್ಡ್ ಕೋಡದ ಆರು ಬಂಡೆರ್ ಅಂಚಿದ ಮರ್ಗಿಲ್ಡ್ ಯಮನೆ ಪ್ರತಿ ಯಮನ ಸೃಷ್ಟಿ ಮಲ್ತೇರು ಪ್ರತಿ ಯಮೆ ಅದು ಅವ ಹತ್ತು ಬಂಡ್ರೆ ಇಜ್ಜಿ ತಾಯಿ ಇಜ್ಜಿ ಬಂಡ ಮೇರು ಬಣ್ಣ ಕತ್ತೆ ಮೇರೆಗೆ ಸರಿ ಆರು ಬಣ್ಣ ಕತೆ ಅರೆಗೆ ಸರಿ ನನ್ನೋರಿ ಬಣ್ಣ ಕತೆ ಅರೆಗೆ ಸರಿ ಅಂಡ ಮೂಲತವಾದ ನಮ ತೂಪಿನ ಓಡೆ ನಮ ತೂಪಿನ ಒಂಜೇ ಕಡೆಗೆ ನೆಲವುಲ್ಲೇ ಸಂಖ್ಯೆಲ್ಲ ಗಾಳಿ ಬದ್ದ ಕತೆ ಪರೆಲಾದ ಬತ್ತಿಬೇಕ ಆಕಾಶ ಭೂಮಿನ ಒಂಜಾದ ಆಯ ಬತ್ತದ ಅಪ್ಪೆಮ್ಮನ ಮಲ್ತನ ಅಪ್ಪೆನ ಕರ್ಲಿನ ಬಾಡೋನ್ ನಾವು ಅಮ್ಮೇರನ ಬೋಲ್ತದ ಕೋಲಾಟ ಕಟ್ಟಿರ್ದು ಅಲ್ತರದ ಒಕ್ಕ ನಮದೆತ್ತೊಂಡು ನಾವು ಐಕ್ ಪೂರಕಾದ ಏತು ಬತ್ತನ್ಲ ಐಕ್ ಆರು ಪೂರ್ಣತ್ವ ಎಂಚಂದ ಕೇಂಡ ಗುಳಿಗೆ ಪಣಪು ನಾವು ಲೆಕ್ಕಾಚಾರ ನಂಗೆ ತಿಕ್ಕಿದ್ದೀನಿ ಒಂಜೆ ಒಂಜೆ ಒಂಜೇ ಗುಳಿಗೆ ಆ ಸಂಧಿ ಬಾರದ ಲೆಕ್ಕಾಚಾರ ತಿಕ್ಕಿದ್ದೀನಿ ಹೆಚ್ಚಿಗೆ ಇತ್ತಂಡ ನನೊರ ಇಂಚಿತ್ತಿನ ಕುಡೊರ ಒಂಜಿನ ರಡ್ಡ್ ಮೂಜಿ ಗುಳಿಗ ಕಟ್ಟನಕ್ಲೆನ ಕುಲ್ಲಾದೆ ಪಂಡ ಅನುಭವ ಇತ್ತಿನಕ್ಲೆ ಗುಳಿಗ ಪಾತ್ರಿನಕ್ಲೆನ ಒಂಜಿ ಲೆತ್ತದ ಐತ ಬಗ್ಗೆ ತಿಳುವಳಿಕೆ ಆವಡು ಅತ್ತಂಡ ಸಂಧಿದ ಅನ್ವೇಷಣೆ ಆವಡು ಬೇತ ಕಡೆ ಉಂಡೋ ಸಂಧಿದ ಅನ್ವೇಷಣೆ ಆವಡು ಕಟ್ಟದ ಅನ್ವೇಷಣೆ ನುಡಿಕಟ್ಟಲು ಕೆಲವು ಜೋಡಣೆ ಆದಿಪ್ಪುಂಡು ನುಡಿಕಟ್ಲೆ ನಮ್ಮ ಪೂರ್ಣ ಬತ್ತೆರೆ ಆಪುಜಿ ನಂಗೆ ಸಂಧಿಯೇ ಮೂಲ ನುಡಿಕಟ್ಟೆ ಬೊಕ್ಕದ ಅದಕ್ಕೆ ಈರ್ ಮಲ್ಲಕನೆ ಕವಿ ಕಲ್ಪನೆ ನಾಲ್ಮೆ ಚಿಕ್ಕವೆ ಪೂತಡೆ ಪೂತ ಎಸೆಳಬೋದಿತ್ತೆ ಉದಾತಂಡು ಎಂಚಿನ ಕಾರ್ತಿ ಪೂಜೆದಡೆ ರಂಗಪೂಜೆ ಆತಂಡು ರಂಗಪೂಜೆದಡೆ ಕಾರ್ತಿ ಪೂಜೆ ಆತಂಡು ಅಂಚಿನ ಮಸ್ತ್ ಬದಲಾವಣೆ ಆತಂಡು ಇತ್ತೆ ಗುಲಿಗನ ವಿಷಯ ಬನ್ನಗ ಶಿಶಿರ ನಮಕ್ ಬೇತೆ ಬೇತೆ ಕಲಕ್ಲಿಡು ಗುಳಿಗೆಜ್ಜನ್ನ ಕಲನೆಚ್ಚಿ ಗಳಿಗೆ ತತ್ತಂಡ ಗುಳಿಗೆ ದೋಷ ಅಂಬಾರ ಮರಲೆ ಅವತಾರ ಪುರುಷ ಅಂತ ಪಂಪ ಈ ಜವಣೆರ ಗುಳಿಗಗ ಆಕರ್ಷಿತರಾಪಿನ ಜಾಸ್ತಿ ಒಂಜಿ ಗುಳಿಗ ಕೋಲಗು ಜವಣೆರ ಆಕರ್ಷಿತರಾಪನ ಜಾಸ್ತಿ ಯಾನು ಈ ಸಂದರ್ಭಡು ಗುಳಿಗೆ ಬಂಡ ಪಟಪತ್ತು ಪೋಪನಂಚಿತ್ತನ ಕಾಲ ಪಂಜನಕುಲು ಜಪ್ಪೆರೆ ಇಜ್ಜನ್ನ ಕಾಲ ಐಟ್ ಅಂಗಾರಂದ ದಿನ ಸಿಂಗಾರಂದ ರಾಸಿಡು ತನೆ ಉಲ್ಲ ಪೆತ್ತಂದು ಬಿಡಡ ಬಂಜಿನ ಪುಂಜ ಒಂದು ಬಿಡಲ ಅಡ್ಡಬಾಡ್ಲ ಆವಾರ ಬೋಲ ಅಂದಿಪ್ಪುನು ಆ ಕತೆಗೇಂದೇ ಬರ್ರೆ ಬೋಡಿ ಬೇಕು ಪಂಡ ಆ ಒಂಜಿ ಭಯ ಸೃಷ್ಟಿ ಮಲ್ತದ ಪಂಡ ಜನಕ್ಲೆಗ್ ಒಂಜಾತ್ ನಮಕ್ ಅತಿಯಾದ ನಮ ಆಯ ಅಜ ತಪ್ಪೆರೆ ಬಲ್ಲಿಂದಿ ಕಥಾ ರೂಪಕದೊಟ್ಟಿಗೆ ದೈವದ ಒಂಜಿ ಅನುಷ್ಠಾನ ಆತ ನಾವು ದಾಯಗೆಂಡ ಏತು ಶಾಂತಿ ಸಮಾಧಾನದ ದೈವಳುಲ್ಲನ ಸಾಮ ದಾನ ಭೇದ ದಂಡೋಪಾಯಗೆ ಬೋಡಾಪನಂಚಿತ್ತನ ವ್ಯವಸ್ಥೆದ ದೈವ ಆರಾಧನೆ ಬತ್ತನ ಈ ಒಂಜಿ ಗುಳಿಗನ ಕಲಟ್ಟು ಇತ್ತೆ ಗುಳಿಗನ ಪಿರೌಡು ಫ್ಯಾನ್ಸ್ ಪೋಪೇರ್ ಫ್ಯಾನ್ ಫಾಲೋವರ್ಸ್ ಅತ್ತು ಗುಳಿಗನಂದತ್ತು ಮಾತೈತಿ ಎಂಕಲ್ಲ ಬಣ್ಪ ಫ್ಯಾನ್ ಫಾಲೋವರ್ಸ್ ಪೋಪೇರ್ ನೆಕ್ಕದಾದ ಬಣ್ಪ ಇತ್ತ ಕೆಲವು ಕೋಡ್ ಎಂಚಾತನ ಬಂದ ಸುರುಕೆಯನ್ನು ಏರ್ ಕಟ್ಟಾರೆ ಇನ್ನು ಏರ್ ಅವಳು ಗುಳಿಗ ಕಟ್ಟ್ರೆ ಅಂತ ಕೆಲವು ಕೊಡ್ಡು ನಮ್ಮ ಕೋಡದಲ್ಲ ಕಾರ್ಯಕ್ರಮ ತೂಯ ಮಸ್ತ್ ಜನ ಫೋನ್ ಮಂತ್ ಪಂಡೇರು ಅವ ಬತ್ತಾರ ಲೆಕ್ಕೋಡ್ ಜಾಸ್ತಿ ಕಟ್ಟುವೇರು ಅಂಚ ಇಂಚ ಅವು ದಾದಾಪುಂಡು ಬನ್ನಾಗ ಜನಕ್ಕುಲಿತ್ತ ದಾದಾ ಒಂದುಂಡು ಬನ್ನಾಗ ಕೆಲವು ಕೋಡಿ ದಿನ ಅನುಕರಣೆ ಮಂತೊಂದು ಲೇರು ಇತ್ತ ನಮ್ಮ ತಾರಬರಿ ಕ್ಷೇತ್ರ ತೂಯಡ ಅಜ್ಜ ಪಿಜ್ಜ ಕಾಲೋಡ್ದಿಂಚಿ ತಾರಬರಿತ್ತ ಬಂಟೆ ಉಗ್ರೋಡೆ ಲಕ್ಕೆರೆ ಅವ ಕ್ರಮವು ಅಂಡ ಪೂರ ಕೋಡಿ ಅಂಚತ್ತು ಅಂಡ ಇತ್ತ ಅಲ್ತ ಲಕ್ಕುವೇರು ನಮ್ಮಲ್ಲಿ ಅಂಚ ಲಕ್ಕಾಗ ಪುರ್ಲಾಪುಂಡತ್ತ ಪನ್ಪಿನೊಂಚೂರು ಬರ್ಪುಂಡು ಅಂಚೆನೆ ಇತ್ತ ರಾವುಗುಳಿಗ ನೆಟ್ಲ ಎಂಕಲ್ನಾಲ್ ಪಾಪಿನ ರಾವುಗುಳಿಗ ನೆಟ್ಟು ಏತ್ ಪನ್ನಾಗ ರಾತ್ರಿ 12 ಗಂಟೆಗೆ ರಾವುಗಳಿಗೆ ಲಕ್ಕೋಡು ಐದು ತುಂಬ ಗುಳಿಗ ಪಂಜುರ್ಲಿನ ನೇಮ ಒಂದು ಪುಂಡು ಎಂಕುಲು ಆಯ್ನಾತ್ ಆ ಸಂದಿನ ಪುರ ಎಲ್ಲಿಯ ಮಂತದ್ದು ರಾವು ಗುಳಿಗ ಪಂಜುರ್ಲಿನ ಆಯ್ನಾತ್ ಬೇಗ ಮುಗಿಪೆರ ತುಪ್ಪ ದ್ಯಾಪನ್ನಾಗ 12 ಗಂಟೆ ಕೈತಾಲ ಆವಂಬತ್ತಿ ಸಾತಗ್ ಅವ್ಳು ಕಟ್ರೆ ಉಪ್ಪು ನಾನು ಅರಮಾನಿ ಉಲ್ಲೇರತೆ ಆರ್ ಕುಲ್ದಿನ ಅವಳೆ ಕುಂಬರ ಸುರು ಮನ್ಪೇರು ಓಲ್ ಆರ್ ಒಂಜಿ ಮೂಲೆಡೊಂಜಿ ಚಲಿಬತ್ತಿ ಲೆಕ್ಕ ಕುಲ್ದು ಬೊಕ್ಕ ಕುಂಬರ ಸ್ಟಾರ್ಟ್ ಮನ್ಪೇರು ಕುಂಬರ್ದು ಕುಂಬರ್ದು ಒಂದು ಗುಳಿಗ ಪಂಜುರ್ಲಿನ ಆಯ್ ಸಾತಗ್ ಪೂರ ಅಂಗನ ಪೂರ ಅಡ್ತುಂಡು ಅನೌನ್ಸ್ ಮಂತನ್ ಏರ್ಲ ಅಡ್ಡ ಕಡಪರ ಹೆಜ್ಜಿಂದು ಐಡ್ದು ಬೊಕ್ಕ ಒಂಜಿ ಒಂಜಿ ಸೂಜಿ ಪಾಂಡಲ ಶಬ್ದ ಬರು ಆ ಜಾಗ ಕಾಂಜಾಗೋಡಿ ವಾಲಗದಾಂತೆ ಒಂಜಿ ಸೂಜಿ ಪಾಂಡಲ ಶಬ್ದ ಬರು ಐಡ್ದು ಬೊಕ್ಕ ನಮ್ಮ ಮುಖಾರಿ ಧೂಪ ಕೊರ್ಪಿ ಧೂಪ ಕೊರ್ಪಿನ ಗಂಟೆ ಕೇನಿ ಬೊಕ್ಕ ಒಂಜಿ ಪಿಜಿನ ಪಂದ ಅಂದಲ್ಪ ಐಡ್ದು ಬೊಕ್ಕ ಆ ಗುಳಿಗನ ರಾವ್ನ ಅಬತ್ ಅರಬಾಯಿಲ ಆ ದೀಪಿನ ಪಜ್ಜದ ಆ ಅವಲು ಪಜ್ಜದಿನಾಗ ಎಂಕುಲು ರಾಜ್ಯದ ಕಲ ಅದುರ್ನು ಇರವ್ಲು ಕುಲ್ದು ನೆಲಕ್ಕೆ ಕಾರ್ದಿಯರ್ಡ ಇರಗ ಅದುರ್ನ ಒಂಜಿ ಅನುಭವ ಆಪುಂಡು ಆತ್ ಒಂಜಿ ಉಗ್ರೋಡು ಲಕೊಂಬರ್ ಅಂಡ ಪೂರ ಕೋಡಿ ಲಂಚ ಅಂದ ನಂಗೆ ಪಂಡ್ರೆ ಆಪುಜಿ ಕೆಲವು ಕೋಟಿ ದಾದಪ್ಪನ ಮನ್ನಾಗ ಇತ್ತದ ಜವನ್ಯರ್ ಎಂಚ ಪನ್ನಾಗ ಒಂಜಿ ಕಾಂತೇರು ಜುಮಾದಿನೇ ಮೋಡಿ ಮಸ್ತ್ ತೂಪವೇನು ಹೋದು ಅವು ಬಿರುಪಗರಿಗೊಬ್ಬರು ಒಂಚೂರು ಪೊರ್ಲ ಅವಡು ಅಂಚಿತ್ತಿನ ಪುರ ಮಂತ ನಮ್ಮ ಅಂಚಿತ್ತಿನ ಮನ್ಪರೆಯಲ್ಲಿ ನಮ್ಮ ದಾದೊಂಡು ಆ ತೆಟ್ಟೇ ನಮ್ಮ ಪೊರ್ಲು ಪಡೆ ಓಡತ್ತ ಅಂದೆ ನಮ್ಮ ಅತ್ತಾಂದಿನ ನಂಗೆ ಬೊರ್ಚಾಂದಿನೇನು ಜಾಸ್ತಿ ಮಂತೊಂದು ಪೋವರೆ ಬಲ್ಲಿ ನಮ್ಮ ದೈವಲು ನಮಕ್ಲೆಗ್ ಕಿರೀಟ ಕೊರ್ದಕ್ಲೇನ್ ಮಲ್ಲ ಜನ ಮನ್ಪೊಡುಂದಿಜ್ಜಿ ನಮ್ಮ ದೈವಲು ಬನ್ನಗನೇ ಅಕುಲು ಮಲ್ಲ ನಮಕ್ಲೇನ್ ಅವತಾರ ಕಟ್ಟಾದು ಅತ್ರ ಇಂಚ ಇಂಚ ಮನ್ಪುಲೆ ಪಂದು ಜನಾಕರ್ಷಣೆ ಮಂತದು ನಮ್ಮ ಅವಳು ಕ್ಷೇತ್ರಗ್ ಪುದರ್ ಕನ್ಪವನಂಚಿತ್ತನ ಅಗತ್ಯ ಇಜ್ಜಿ ವಾ ಕ್ಷೇತ್ರೋಡ್ಲ ಇತ್ಯಾವ ದೈವದ ವಾಸ್ತವ ಕ್ರಮಕ್ಕಳಿಡು ಪೂರ್ವ ನಿರ್ಧಾರಿತ ಕಟ್ಟು ಕ್ರಮಕ್ಕಳಿಂಚೊಂಡು ಅಂಚೆನೆ ಬೋಡು ಒಂಜಿ ಕಡೆ ಮಲ್ಪೇರೆ ಬಣದು ಕುಡೊಂಜಿ ಕಡೆ ಮಲ್ತೊಂದು ಬೋಣದಂಡ ಅವ ಆಭಾಸ ಆಪುಂಡು ಅನುಕರಣೆ ಆಪುಂಡು ಹೊರತಾದ ಮೂಲ ಮೌಲ್ಯವು ಧಕ್ಕೆ ಬರಪುಂಡು ಚಿತ್ತನ ಬಾತೆರ ಯಾನಗೆನ್ನ ಪ್ರಶ್ನೆ ಇತ್ತೊಟ್ಟಿಗೆ ಬೇತೆತ್ತನು ಫ್ಯಾನ್ ಫಾಲೋವರ್ಸ್ ಅವೇನ ಅನುಕರಣೆ ಮಲ್ತೊಂದು ಬತ್ತದ ಅಕುಲ ಅಲ್ಪ ಬನ್ನಾಗ ಫೋಟೋ ದೆಪ್ಪುನು ಮೂಲ ತಯಾರಿ ಆಪುನೆ ಆ ಕನ್ನಡಿದ ಇಡೆಟ್ಟು ಫೋಟೋ ದೆಪ್ಪುನೆ ತಲೆ ಪಟದ ಮಿತ್ರದ ಫೋಟೋ ದೆಪ್ಪುನೆ ಒಂಜಿ ಮರ್ಗಿಲ್ಡ್ ಪತ್ತೊಂದು ಬತ್ತದ ದೂರೋಡು ಆ ಒಂಚಿ ಇಂಚ ಪೋಪುಂಡು ಆ ಪಜೆ ಬತ್ತುನ ಅವು ಒಂಜಿ ಈ ಫ್ಯಾನ್ ಫಾಲೋವರ್ಸ್ ಒಂಜಿ ರಡ್ಡು ಮೂಜಿ ಫೋಟೋಗ್ರಾಫರ್ಸ್ ನಕಲಿಗೆ ಒಂಜಿ ವ್ಯವಸ್ಥೆ ಆಪುಂಡು. ಈ ಫ್ಯಾನ್ ಫಾಲೋವರ್ಸ್ ಮಂಡ ಯಾನವೇನ ಅಕಲಿನ ಎಲ್ಲೇ ಮಲ್ಪುನುಂದತ್ತು ಅಕಲ್ನ ಬಗ್ಗೆ ನಂಗೆ ಭಾರಿ ಗೌರವ ಉಂಡು. ದಯಮಂಡ ಅಕಲ್ನ ಇಚ್ಛೆ ಐತೊಂದಾದ ಒಂಜಿ ದಾಖಲೀಕರಣ ಮಲ್ಪೊಡಂದಿಪ್ಪ ಈ ಬಗೆಟೆ ಅನಕೆ ಅನ್ಪಂಜಿ ಒಂಜಿ ದಂಡದ ರಾಜ್ಯೋಗು ಪೋನಗ ಮುಲ್ತುರ್ದು ಜವಣರು ಗಂಧಪ್ರಸಾದ ಪತ್ತೊಂದು ಪೋಪೇರು ಅವಳು ಉದ್ಯಮ ಮನ್ಪೇರು ಅಕಲ್ನ ಒಂಜಿಗೆ ಏನದ ಬಂಜಿ ಜಿಂಜ ಬೇರು ಊರುಗು ಬತ್ತುಂಡ ಎಂಕುಲು ಅವಳು ಊರುಗ ಅರಸುಂದಾನ್ಲ ಅಪ್ಪೆಗೆ ಮಗನೆ ಏತು ಹೋಟೆಲ್ದ ದನಿ ಆವಡು ಏತು ಒಂಜಿ ಕಂಪೆನಿದ ಮಾಲಕಿ ಆವಡು ಕೋಟ್ಯಾಧೀಶನೇ ಆವಡು ಅವಳು ಅಪ್ಪೆಗೆ ಮಗನೆ. ಅವಳು ಬಂದಾಗ ಆ ಕಲತ ವಸ್ತ್ರ ಸಂಹಿತೆ ಆದಿಪ್ಪು ಅಲ್ದ ಕಟ್ಟುಪಾಡಿದ ಆದಿಪ್ಪು ಆ ರೀತಿ ನಡತನೋಡು ಪಣಪನಂಚಿರ್ತಾನೆ ಪಾತೆರಾಡ ಪ್ರಕಟ ಅಂಡ ಇತ್ತೆ ನಮಕ್ ಇದೇನ ನಮ ತೂವೊಂದುಲ್ಲ ಯಾನ್ ಬಂಡೆ ಒಂಜಿ ನಮ್ಮ ಒಂಜಾತ್ ಜನಕುಲು ಯಾನ ಮ್ಯಾಕ್ಸಿಮಮ್ ತೂಪನೆ ಗುಳಿಗೆ ಕೋಲಡೆ ನಮ್ಮ ಅವೇನು ತೂಪನೆ ಯಾಕಂಡ ಆತ ಆಕರ್ಷಣೆ ಯುವ ಪೀಳಿಗೆ ಆ ಗುಳಿಗನ ಒಂಜಿ ನೇಮ ಅಬತ್ತರ ಪೋಪನಂಚಿತ್ತನ ಕ್ರಮ ಅವು ಪೂರ ಭಾರಿ ಅದ್ಭುತ ಭಾರಿ ಅದ್ಭುತ. ಅವಿನ ದಾಖಲೀಕರಣ ಪೋನಗ ಜವಣೇರು ಎಂಚ ಇತ್ತಂಡ ಎಡ್ಡೆ ಸುರೇಶಣ್ಣ ಒಂದು ದಾಖಲೀಕರಣ ಮಲ್ಪೊಡುಂದಾಂಡ ಕೆಲವೊಂಜಿ ಕಟ್ಟುಪಾಡನ್ನ ಮಲ್ತೊನಡು ಪೂರ ಪೊರ್ತುಡ್ಲ ಒಂಜೇ ಲೆಕ್ಕ ಉಪ್ಪುಜಿ ದೈವ ಅವಾರ್ಡ್ ಬೇರೆ ಅವಾರ್ಡ್ ಒಂಜೇ ಲೆಕ್ಕ ಉಪ್ಪುಜಿ ಕೆಲವೇರದಲ್ಲ ಜಾ ಬಾರಣೆ ಪೋಪಿನ ದೆಪ್ಪನ ಅವು ಖಂಡಿತವಾದ ಅವು ನಿಷೇಧ ಕೆಲವು ಕೊಟ್ಟು ಮಲ್ಪರ್ನ ಇಜ್ಜೆ ಬುಡ್ಪೂಜೆ ರೀತಿ ಹೆಚ್ಚಿನ ಕೊಟ್ಟು ಮಲ್ಪರ ಬುಡ್ಪೂಜೆ ಈಗ ಭಾರಿ ಖುಷಿ ಆಯ್ನೆ ಶಿಶಿರ್ ಶೆಟ್ಟರ್ ನಾಡಿಗೆ ಏನೋ ಪೋಯರ್ಸಲ ಪೋಯ ಕುಳಿಗ ನೇಮದ ಒಂಜಿ ಅಬತರ ಇಜ್ಜಿ ಅವೊಂಜಿ ಸುತ್ತೇ ಬರ್ಪಿನ ಗೋಳಿದ ಮರತ್ತಾಗಿ ಒಂಜಿ ಸುತ್ತು ಬರ್ನಾಗ ಅಜ್ಜನೇ ಆಪಿನ ಒಂಜಿ ಬುಂಡ ಬೇತೆ ದಾಲ ಸಾರಸು ಗಟ್ಟಲೆ ಜನ ಸೇರು ಇರತ್ತೆ ಅಂಚ ಅವಳು ಫ್ಯಾನ್ಸ್ನ ಅಕುಲು ಪೂರ ಕೊಟ್ಟಿಡ್ಲಪ್ಪೇರು ಐಕೆ ಐಕೆ ಬೋರ್ತಿ ಲೆಕ್ಕನ ವ್ಯವಸ್ಥಿತ ಅಕುಲು ಏನು ಪಂಡ್ರಬಲ್ಲಿ ಫೋಟೋಗ್ರಾಫರ್ನ ಅಕುಲು ಮಲ್ಪನಂಚಿನ ವಸ್ತ್ರ ಸಂಹಿತೆಯಲ್ಲಿ ಅಂಚೆನೆ ಉಪ್ಪುಂಡು ಅಕುಲು ದೆಪ್ಪರ ಬರ್ಪಿನ ಅವೊಂಜಿ ಪೊರ್ಲು ತುತ್ತೈತ ವಾಡ್ದ ಬರ್ಪಿನ ಕ್ರಮ ಇಜ್ಜಿ ಪಿದೈಯೂರ್ದು ಬತ್ತಿನ ಅಕಲ್ನೇ ಕ್ರಮ ಒಟ್ಟು ಬರ್ಪಿನಿ ರಾತ್ರಿಗೆ ಬಾಡ್ನ ತುತ್ತೈತೆ ಇಂಚಿನ ಉಂಡು ಅಂಚೆ ಬರ್ಪಿನ ಕ್ರಮ ಉಂಡು ಅವೇನು ಆಯ್ನಾತ ಕಮ್ಮಿ ಮಲ್ತು ದೆಪ್ಪಾಡು ತುತ್ತೈತ ನಿರ್ಮಲೋಡು ದೈವದ ಕಲಕ ಪೋನಾಗ ಇಂಚ ತುತ್ತೈತ ಬೋಡು ಆ ತುತ್ತೈತೋಡೆ ಬೋಡು ಲೆಕ್ಕಾಚಾರೋಡು ಪೋಟು ಇತ್ತಿನ ఆయన ಇಡೀ ದಿನ ఆయన ತಿರ್ಗಾ ತಿರ್ಗಾ ದೆಪ್ಪುನು ಅಂಚಂದ್ ಕಟ್ಟುಣ ದಿವಸ ಮಕ್ಕಳೆಲ್ಲ ಅಂಚನೆ ತಿರ್ಗಾ ತಿರ್ಗಾ ತೂಪಿ ಲೆಕ್ಕ ಅವರಲ್ಲಿ ಯಾಪಲ ಕಟ್ಟುಣ ఆయన ಏನ ಚಾಕಿರಿ ಅವೇನೇ ಮಲ್ಪೊಡತ್ತ ಅಂದೆ ಐಕ್ ಫೋಸ್ ಕೊರ್ಪಿನ ವ್ಯವಸ್ಥೆ ಅಪ್ಪಲ ಮಲ್ಪರ ಬಲ್ಲಿ ದೈವದ ಕಳೆ ಕಮ್ಮಿ ಆಪು. ಬೊಕ್ಕ ಕೆಲವು ಕಡೆ ನಮ್ಮ ತುಪ್ಪ ವಾದ್ಯದ ಕಲೆಗೆ ತಾರೆ ಕೊರ್ಪುಂಡು ಅರ್ಥ ಅಂಡೆ ಅವು ಸರಸ್ವತಿ ಕಾಣಿಕೆ ಗುರು ಕಾಣಿಕೆ ಕೊರ್ಪುಂಡು. ಕೆಲವು ಕಡೆ ಮುರಣಂಜಿ ಬತ್ತನವ ವಾಟ್ಸಪ್ದ ಸಂದೇಶ ಪಂಡ್ರೆ ಆಗಿ ತನಿಕ್ಲ ಜವಣೆ ಬಂದ್ಪನೆ ಕ್ಯಾಮರಗು ತಾರೆ ಕೊರ್ಪನಂಚಿತ್ತನ ಕತಲ್ ಸರ್ ದಾದ ಬನ್ನಾಗ ದುಂಬುದ ಕಾಲೋಡ್ಗೆ ಒಂಜಿ ದೇವೇರೊಂಜಿ ರಥೊಟ್ಟ ಆಪೇರು ಭಕ್ತಿಡ್ ಕೈದಿರ್ತೊಂದು ಇತ್ತಿರ್ಕೆ ಇನಿ ಕ್ಯಾಮರಾ ಪತ್ತೊಂದು ಇಂಚ ಕೈದಿರ್ ಅಂದ ಕೋಡೆಲ್ಲ ಬತ್ತಂಡ ಪಾತೆರ ದಾಯಗಂಡ ಪ್ರಾರ್ಥನೆ ಮಲ್ಪುನ ಸಂದರ್ಭ ವಿಡಿಯೋ ಮಲ್ತೊಂದು ಇತ್ತೇಡ ಆಯ್ ಭಕ್ತಿಡ್ ಎಂಚ ಸುಗಿಪುನಪ್ಪ ಆಯ್ ಮಲ್ಪೆರೆ ಸಾಧ್ಯತೆ. ಈ ವಿಡಿಯೋ ಪನ್ಪಿನ ದೈವಾರಾಧನೆಗೆ ಏತು ಪೂರಕವಾದುಂಡ ಆತೆ ಮಾರಕವಾದ್ಲ ಉಂಡು ದಾಪನ್ನಗ ಎಂಕುಲೊಂಜಿ ಕಟ್ಟುನಿಟ್ಟದ ಕ್ರಮ ಮಂದ ಗಗ್ಗರ ದಿನಗ ನಿಕುಲು ವಿಡಿಯೋ ದೆಪ್ಲಿ ಅಂಡ ದೈವ ನುಡಿ ಕೊರ್ನಾಗ ಏರ್ಲ ಮೊಬೈಲ್ ದೆಪ್ಪರೆಚ್ಚಿ ರಾವು ನೆಕ್ಕಂತೂ ದೆಪ್ಪರೆಜ್ಜಿ ಅವಳು ಎಂಕುಲು ಪನೋಡುಂದು ಜಕುಲೆ ದೆಪ್ಪುಜಾರ ದಾಪನ ಒಂದೇರು ದುಂಬು ಒಂಜಿ ರಡ್ಡು ವಿಡಿಯೋ ದೆತ್ತದ ಅಕುಲು ಮೌನ ಅದು ಲಾಸ್ಟ್ ರಾವುನ ಗಂಧ ದೆತ್ತೊಂದು ಅಕುಲು ಸರಿ ಆತೀನಿ ಅಂಚಿತ್ತಿನ ಪುರ ಉಂಡು ಕೆಲವೇರು ದಾದ ಬನ್ನಾಗ ವಿಡಿಯೋ ದೆಪ್ಪುನು ಐಟ್ ಅಕ್ಲೆ ಬೋಡಿತ್ತಿನಾತೆನ್ನು ದೆತ್ತದು ಸಾಮಾಜಿಕ ಜಾಲತಾಣ ನೋಡ್ಬಿಡ್ಪಿನಿ ಅವು ದಾದಾಪುಂಡು ಪನ್ನಾಗ ಒಂಜಿ ಒಂಜಿ ಜಾತಿ ಜಾತಿದ ನಡುವೆನ ಒಂಜಿ ಜನಾಂಗ ಜನಾಂಗದ ನಡುವೆನ ಕಕ್ಷಿ ಬರ್ರ ಕಾರಣ ಆಪುಂಡು. ಅವ್ನು ನಿಜವಾದ ದೈವ ಪೂರ್ಣವಾದ ಬೇತನೇ ದಾದನ ಪಂದುಪ್ಪುಂಡು ಮೊಕುಲ ಐಟ್ ಒಂಜಿ ಈತು ತುಂಡುನು ದೆತ್ತೇರು ಸಾಮಾಜಿಕ ಜಾಲದ ನೋಡ್ಬಿಡಿಯರು ಅಂಚಿತ್ತಿನ ಪುರ ಅನಾಗ ಬಾರಿ ತೊಂದರೆ ಆ ಕ್ಷೇತ್ರಗ್ಲಾ ಪುದರ ಹಾಳಾಪುಂಡು ಆ ದೈವಗ್ಲಾ ಒಂಜಿ ಅಪಕೀರ್ತಿ ಬತ್ತಿಲೆ ಕಾಪುಂಡು ಐದಾತ್ರ ದಾದ ಪನ್ನಾಗ ದಾಖಲೀಕರಣ ಅಗತ್ಯ ದಾಖಲೀಕರಣ ಪನ್ನಾಗ ನುಡಿ ಕೊರ್ಪಿನನೇ ಆವೊಡೊಂದಿಜ್ಜಿ ಗಗ್ಗರ ದೀಪಿನ ಲಾಪುಂಡು ಕಟ್ಟು ಕಟ್ಟಲ್ಲ ಕಟ್ಟು ಎಂಚಿನ ಗಗ್ಗರ ದೀಪಿನ ಪಗ ಒಂಜಿ ವೇಳೆ ಕೊರಿಯರ್ಡಲ ನುಡಿ ಕಟ್ಟು ಕೊರ್ನಗ ಅತ್ತಡ ದೈವ ರಾಜಾಂಗಣಗು ಬತ್ತದು ಅಲ್ಪ ಪಾತಿರ್ನಂಚಿತ್ತಿನ ಪೊರ್ತುಡು ವಿಡಿಯೋ ಫೋಟೋ ದೆಪ್ಪರೆ ಬಲ್ಲಿ ಅವೇನು ಶುದ್ಧವಾದ ನಿಷೇಧ ಮನ್ಪೋಡು ದಾಪನ್ನಾಗ ಐಟು ಭಾರಿ ತೊಂದರೆಲು ಉಂಟು. ಅಪ್ಪಗ ಈ ಎಂಚಿನ ದೈವದ ಕೊಡಿಯಡಿಟ್ಟು ನೇಮ ಕಟ್ಟುನಕುಲ ಆದಿಪ್ಪು ಅತ್ತಂಡ ದೈವದ ಬಗ್ಗೆ ವಿಶೇಷವಾಯಿನಂಚಿತ್ತನ ಫಾಲೋವರ್ಸ್ ಇತ್ತಂಡ್ಲ ಅಕುಲು ಬತ್ತು ದಾಖಲೀಕರಣ ಮಲ್ಪೆರಡು ಇಂಚಿತ್ತಿನವಿನ ಮಾತ್ರ ದಾಖಲೀಕರಣ ಮಲ್ಪೋಡು ಬೊಕ್ಕ ಖಾಲಿ ದಾಖಲೀಕರಣ ಮಲ್ಪನತ್ತ ಕ್ಷೇತ್ರಾಚಾರದ ವಸ್ತ್ರ ಸಂಹಿತೆ ಅಕುಲು ಪಾಲನೆ ಮಲ್ಪೊಡು. ఒక ಯಜಮಾನ ವರ್ಗ ಏರ ಅಕಲ್ಡ ಅನುದೆತ್ತೊ ಅಕಲ್ನ ರೀತಿಡ್ ಪೋಡು ಅವಳು ಏರು ನೇಮ ಮಲ್ಪಾವೇರು ಅಕಲ್ನ ಅಂಕೆಡ್ ಮುಕುಲ್ನ ಸಂಖ್ಯೆ ಇಪ್ಪೋಡು. ಅಕಲ್ನ ಅಂಕೆಡ್ ಏರು ಮಲ್ಪೇರು ಅಕಲ್ನ ನಡವಳಿಕೆ ಅಕಲು ಏರು ಆ ಸಂಖ್ಯೆ ಎತ್ತಂಡ ಮಾತ್ರ ಸರಿಯಾವ ಪಣ್ಪನ ಚೇತನ ಅಭಿಪ್ರಾಯ. ಶಿಶಿರಣ್ಣ ಅಕೇರಿಗೆ ಬರಂದಿಲ್ಲ ನಮ್ಮ ಕಾರ್ಯಕ್ರಮದ ಅಕೇರಿಗೆ ಈರ್ನ ಒಂಜಿ ಯುವ ಪೀಳಿಗೆಗೆ ಪ್ರಸ್ತುತ ಒಂಜಿ ಚುಟುಕ್ಕುದ ಒಂಜಿ ಎಡ್ಡೆ ಸಂದೇಶದ ದೈವದ ಕಲಟ್ ಎಂಚ ಇತ್ತಂಡೆ ಎಡ್ಡೆ ಒಂಜಿ ಎಲ್ಲಿಯ ಕತೆ ಉಂಡು ಉಂದೆ ನೀರ್ಲಾ ಇರ್ನ ರಡ್ಡು ಮೂಜಿ ಭಾಷಣಲ್ಲಿ ಉಲ್ಲೇಖ ಮಂದರು ಯಾನ್ ಕೇಂದವೇನು ದಾದ ಪನ್ನಗ ಒಂಜಿ ಇಲ್ಲಡು ಒಂಜಿ ಆಟಿದಾಗೆಲ್ಲ ಆಪುಂಡು. ಅವಳು ಅಜ್ಜೆರ್ ಉಪ್ಪೇರು ಒರಿ ಪುಲ್ಲಿ ಉಪ್ಪುವೆ ಪ್ರತಿ ಸತ್ಯ ಆಟಿದಾಗೆಲ್ಲ ಅದು ಬಲಸುನಂಚಿತ್ತಿನ ಪುರ್ತುರು ಒಂಜಿ ಗಂಟೆ ಪುಚ್ಚೆ ಬತ್ತು ಉಪದ್ರ ಮಂತ ಒಂದು ಉಪ್ಪು. ಆ ಗಂಟೆ ಪುಚ್ಚೆನು ಅಜ್ಜೆರು ಪನ್ಪೇರು ಅವೇನೊಂಜಿ ಕುತ್ತರಿ ದೊಲೈ ಪಾಡ್ಲ ಅಂತ ಇಂಚೆನೆ ಆಪುಂಡು. ಅಜ್ಜರ್ನ ಕಾಲ ಕರಿಯುಂಡು ಬೊಕ್ಕದ ಒಂದು ನಡಪು ನಂಚಿತ್ತ ಪೊರ್ತುಡು ಪೂರ ಆಪುಂಡು. ಅಪಗ ಜವನಿ ಬಲ್ತೊಂಬತ್ತು ಪನ್ಪೆ ಇಜ್ಜಿಜ್ಜಿ ಒಂಜಿ ಒರಿದುಂಡು ದಾದ ಅವು ಪುಚ್ಚೆನು ಕುತ್ತರಿಡ ಪಾಡ್ನ ಒರಿದುಂಡು. ದಾದ ಪನ್ನಗ ನಮ್ಮ ಜವನಿಯರಿಗೆ ಸರಿಯಾಯಿನಂಚಿತ್ತಿನ ದಿಕ್ಕು ಸರಿಯಾಯಿನಂಚಿತ್ತಿನ ಕಟ್ಟು ಕ್ರಮಕ್ಲೆ ನಮ್ಮ ಪಂದು ಕೊರೋಡು. ಎಂಕ್ಲೆ ನೆಂಚ ಪಣ್ಣ ಎಂಕಲ್ನಲ ಸಮೇತ ಎಲ್ಲಿಯೊಪ್ಪನಾಗ ಹಿರಿಯಕ್ಲೆಗ್ ಬಲಸುನು ಪಿದೈಲೆ ತೊಂಪೋದು ಪಿಜಿನ ಆನೆ ಆನೆ ಕೊನ ಒಂದುಂಡು ಆನೆನ್ ಪಿಜಿನ ಕೊನ ಒಂದುಂಡು ಪನ್ಪಿನ ಅಂಚತ್ತು ನಮ್ಮ ಹಿರಿಯಕುಲು ಅಕುಲು ಜೀವನೋಡುಪ್ಪುನಾಗ ಎಂಚ ನಡಪೋಡು ಪನ್ಪಿನೇನು ತೆರಿಪಾದು ಕೊಡ್ತೇರು. ಇನಿ ಅಕುಲು ಇಜ್ಜೆರಿಂದ ಅಂಡಲ ಅಕ್ಲೇನು ಸ್ಮರಣೆ ಮನ್ಪುನಂಚಿತ್ತಿನ ದಿನ ಅಕುಲು ನಮ್ಮ ಬಲಸಿನೇನು ಬತ್ತು ತಿನಯರು ಅಂಡ ಬತ್ತು ತೂದು ಸಂತೋಷ ಪಡೆಪಿನ ದಿನ ಅಂಚ ಇನಿ ಅಕ್ಲೆಗ್ ಬಲಸದ ಇನಿ ಅಕಲ್ನ ದಿನ ಪನ್ಪಿನಂಚಿತ್ತಿನ ಸತ್ಯಪಾತರು ಅಕ್ಲೆ ತೆರಿಪಾವೋಡು. ಬೊಕ್ಕ ನಮ್ಮ ದೈವಾರಾಧನದ ಕಲೊಟ್ಟು ಇನಿ ಒಂಜಿ ಪಂಡ್ರೆ ಬಲ್ಲಿ ಯಾನೊಂಜಿ ಕೋಡೆ ಒಂಜಿ ಮುಕ್ಕಲ್ದೆನ್ನಡಲ ನಡಲ ಪಾತೆರ್ನಾಗ ಆರ್ಲೊಂಜಿ ವಿಚಾರ ಪಂಡೇರು ದಾದಪನ್ನ ಅಕಲ್ನಲ್ಪ ಒಂಜಿ ನೇಮಾನಾಗ ಒಂಜಿ ಜನ ಬತ್ತು ಕೆಂಡಿಗೆ ಏತು ಪೊರ್ತುಗು ಕೊಡಿ ಜಾಪುಂಡು ಮುಕ್ಕಲ್ದೆನ್ನ ಅಂತ ಮೇರು ಕಂಡೇರ್ಗೆ ದಾದೆಕ್ ಅತ್ತು ಮೇರೋಲ್ ಎಂಡೇರು ಆ ಊರ್ದ ಕಟ್ಟಿಡ್ ದಾದಪನ್ನ ಧೈರ್ಯೋಗು ತಾರಾಯಿ ಎಂದು ಕೊರ್ಪಿನೊಂಡಿಗೆ ಕೊಡಿ ನೇಮ ಪಿರಿಪಿನ ಪೊರ್ತುಡು ತಾರಾಯಿ ಬತ್ತದು ಅಣುಪತ್ತೊಂಪೋಪಿನ ಆ ಬರ್ಪಿ ವರ್ಷ ಮುಟ್ಟ ಅವು ಒಂಜಿ ಧೈರ್ಯೋಗ ಅಕಲ ಇಲ್ಲ ಕಟ್ಟುನ ಕ್ರಮ ಅಂಚ ಒಲ್ಲ ಉಪ್ಪು ಒಂದು ಮೇರ್ ಕೆಂಡೇರ್ಗೆ ದಾಗಣ್ಣ ತಾರಾಯಿ ಪತ್ತೊಂಬೈದಾರ ಇಜ್ಜಿಜ್ಜಿ ಎಂಕುಲು ಒಂಜಿ ನಾಲ್ ಕೋರಿ ಕಂದ ಅತ್ತೊಂಜಿ ಕೊಡಿ ಜಾತಿ ಕೋರ್ದ ಕಟ್ಟು ಇನಿ ಎಂಚ ನಮ್ಮ ಸ್ಥಿತಿ ಉಂಡು ಬನ್ನಗ ಕೋರಿದ ಕಟ್ಟುಗು ಬರ್ಪಿನ ಅತ್ತು ಜನ ದೈವದ ನೇಮವು ಬರ್ಪುಜೇರು. ಇನಿ ರಾಜನ್ ದೈವಲ್ನ ಕೆಲವು ಕ್ಷೇತ್ರಗಳು ಎಡುತ್ತುಂಡ ಗಗ್ಗರ ದೀನಾಗ ಒಂಜಿ ಚೂರಾಂಡಲ ಜನ ಇತ್ತುಂಡ ಗಗ್ಗರ ದೀ ಪೆಟ್ಟಿಗೆ ಖಾಲಿ ಚಾಕಿರ್ದಕುಲು ಗುತ್ತುದಕ್ಕುಲು ಅಲ್ಪದ ಬ್ಯಾಂಡ್ ವಾದ್ಯದಕುಲು ಆತ ಜನ ಬುಂಡ ಬೇತ ಜನಕ್ಕುಲಿಚ್ಚಿ ಇಂಚಿತ್ತಿನ ಸ್ಥಿತಿ ಬೈದನು. ಕೆಲವರಿಕೇನು ಇರು ದುಂಬದ ಕಾಲೋಡು ಪಾಲದ ಮುಗ್ಗ ಇತ್ತುಂಡು ಅಪಗ ಕೊರ್ನಂಚಿತ್ತಿನ ನುಡಿ ನಡತೊಂದಿತ್ತುಂಡು ಇನಿ ಬಂಗಾರದ ಮುಗ್ಗ ಉಂಡು ಬಂಗಾರದ ಕರ್ಸಲೆ ಉಂಡು ನುಡಿ ಕೊರ್ನ ನಡಪುಜಿ ಆನಿ ಪಾಲದ ಮುಗ್ಗ ಇತ್ತುಂಡಲ್ಲ ಮನುಷ್ಯನ ಮನಸ್ಸು ಬಂಗಾರದ ಇತ್ತುಂಡು ಇನಿ ಮುಗ ಮಾತ್ರ ಬಂಗಾರದಾತಿನಿ ಮನುಷ್ಯನ ಮನಸ್ಸು ಪಾಲದಾತನು. ನಮಕ್ ನಮ್ಮ ದೈವಲ್ ನಮಿತ್ ಶ್ರದ್ಧೆ ಇಜ್ಜಿ ಒಂಜಿ ಊರದ ರಾಜ್ಯದ ನಮ್ಮ ಕುಟುಂಬದ ದೈವಲ್ ನಮಿತ್ ನಂಗೆ ಶ್ರದ್ಧೆ ನಮ್ಮ ನೂದು ಕೋಡಿಗೆ ನಾಡೊಂದು ಪೋಪ ಅವಳು ನಮ್ಮ ಒಂದು ಆಪುಂಡ ಸರಿ ಆಪುಂಡ ಮೂಲ ಸರಿ ಆಪುಂಡ ನಮ್ಮ ದೈವದ ಚಾವಡಿ ಇಡ್ಬೋದು ನಮ್ಮ ನಟ್ಟುಜ ಇಂಚಿತ್ತಿನ ತೊಂದರೆ ಬೈದುಂಡು ಎಂಕ್ ಸರಿಮಂತು ಕೊರ್ಲ ನಮ್ಮ ನಮ್ಮ ದೈವದ ಚಾವಡಿ ಇಡ್ಬೋದು ನಟ್ಟುಜ ನಮ್ಮ ಅವಳು ಆ ದೈವನ್ ಪತ್ತೊಂದು ಪನ್ಪೇರ್ಗೆ ಮೂಲು ಒಂದು ದೈವನ್ ಪತ್ತೊಂದು ಅವಳು ಪೋದು ಪೂರ ನಮ್ಮ ನಮ್ಮ ಓ ತೊಂದರೆಲುಂಡು ಐಕ್ ನಮ್ಮ ಪರಿಹಾರ ತೂವರೆ ಪೋಪ ಎಲ್ಲದಾದ ಆಪುಂಡು ಅಲ್ತ ದೈವನಿಗೆಲ್ಲ ಪಿರೋಡು ಬೈದನಿಗೆ ಅಂದಾಪುಂಡು ಅಂಚಿತ್ತಿನ ಪೂರ ದಾಲ ತೊಂದರೆಗೆ ನಮ್ಮ ತಿಕ್ಕೊನ್ನು ಬೊರ್ಚಿ ನಮ್ಮ ದೈವರು ನಮ್ಮ ಇಲ್ಲದ ದೈವಲ್ವೇ ನಮಕ್ ಸರ್ವಸ್ವ ಐದು ಬೊಕ್ಕ ನಮ್ಮ ಗ್ರಾಮ ದೈವಲುಲ್ಲ ಇಲ್ಲದ ದೈವಲಿಗೆ ವರ್ಷಂ ಪ್ರತಿ ನೇಮಾಪಿ ನೆಜ್ಜಿಂದಾಂಡ ದಾಲ ತೊಂದರೆ ಇತ್ತಂಡ ಕೇಂದ್ರ ಗ್ರಾಮೋಡು ಉಂಡಾಪಿ ನಂಚಿತ್ತಿನ ಮಹಾಮಲ್ಲ ಶಕ್ತಿಲುಲ್ಲ ಇತ ನಮ್ಮ ತಾರಬರಿ ನಮ್ಮ ಮಾಗಣಿಡುಂದಾಂಡ ತಾರಬರಿಟ್ಟು ಜುಮಾದಿ ಉಂಡಾಪೆ ತೋಕುಡು ಜಾರಂದಾಯಿ ಉಂಡಾಪೆ ನೆಲಿದಡಿಟ್ಟು ಜುಮಾದಿ ಉಂಡಾಪೆ ಕರೆಕ್ ಬಬ್ಬುನ ಕುಲುಲ್ಲಿರು ಅಕ್ಕಡ ಪೋದು ಕೇಂದ್ರ ಅವನ್ ತೀರ್ಮಾನ ಮಂತೊಲ್ಲೆ ಅವು ಬುಡ್ದು ಅಜ್ಞಾನದ ಸಾದಿನ ಪತ್ತದು ಎಲ್ಲ ಐಡ್ದು ದುಷ್ಪರಿಣಾಮವನ್ನು ಎದುರಿಸಾದು ಕುಟುಂಬನೇ ನಾಶಾಪಿನಂಚಿತ್ತಿನ ಸ್ಥಿತಿ ಬರ್ಪಿನ ಬುಡ್ಚಿಂದ ಪನ್ಪಿನ. ಸರಿ ಸುರೇಶಣ್ಣ ದಾದ ಪನ್ಪರ ಸಮಾಜ ಒಂಜಿ ಯುವ ಪೀಳಿಗೆ ಜವಣಿಯರ ದೈವದ ಕಾಲಕ್ಕೆ ಬರೊಡ್ಡದು ಹಿರಿಯರ್ನ ಕಲ್ನ ಒಂಜಿ ಅಂಚತ್ತು ಇಂಚ ಕೆಲವು ಕೋಟಿ ಕ್ರಮ ಉಂಡು ಅವು ಹಿರಿಯರ್ನ ಕುಲ್ ಮಾತ್ರ ನೀವು ಮುಟ್ಟೋಡ್ಚಿ ಅಂಚ ಅವರ ಬಲ್ಲಿ ಹಿರಿಯರ್ನ ಕುಲ್ ಪನೋಡು ಕಿರಿಯರ್ನಕಲೆ ನಮಗ ಒಂದು ಇಂಚಿನ ಒಂದು ಇಂಚಿನ ತೆರಿಪಾದ ಕೊರು ದಾಯ ಮುಟ್ಟೋಡು ದಾಯ ಮುಟ್ಟೆರೆ ಬಲ್ಲಿ ಬಲ್ಲಿ ಮುಟ್ಟುಂಡ ದಾದ ಮುಟ್ಟಿಜಿಂಡ ದಾದ ಪುನಂಪಿನ ಸರಿಯಾದ ತೆರಿಪಾದ ಕೊರೋಡು ಕೆಲವೊಂಜಿ ದೈವ ದೇವರನ್ನ ಚಾಕಿ ಇಂಚಿನ ಕುಲೆ ಮಲ್ಪೋಡು ಆಯ್ ಬತ್ತು ಉಂತಿನ ಅದಕ್ಕೆ ಪಂದು ಕೊರನೆ ನಮಗಲ್ಲ ಇನ್ನೇನು ಇಂಕುಲೆ ಮುಟ್ಟೋಡು ದೇಗ ಪಂಡ ಇಂಚಿನ ಕಾರಣ ಮುತ್ತೇಸಿಯ ಅತ್ತ ಮೂಲ್ಯನ ಆಯನೆ ಮುಟ್ಟೋಡು ಆಯನೆ ಪತ್ತೋಡು ಜೋಕುಲಾಟಿಗೆ ಆರೆ ಬಲ್ಲಿ ಜೋಕುಲಾಟಿಗೆ ಅವರ ಬಲ್ಲಿ ಜೋಕುಲು ಬೊಕ ಎಂಗಲಾಟಿ ಕೆಲವು ಕ್ರಮಕ್ಕಳು ಬೇತೇನೆ ಉಂಟು. ಇಂಚಿನ ಆಯನೆ ಮುಟ್ಟೋಡು ಉಂಟು ಕಲಮಂಜ ಒಂದೇ ಮುಟ್ಟು ಲೆಕ್ಕ ಕಲಮಂಜದ ಕ್ರಮ ಉಂಟು. ಅವು ಆ ಒಂದೇ ಸಾನ ದುಲಾಯಿ ಪೋರೆಲ್ಲ ಅಜ್ಜಿ ಕಲ ತೊಲೈಲ ಪೋರ ಆ ಕಟ್ಟುಪಾಡು ಅವು ದ್ಯಾಗ ಅಂಚ ಅವೇನು ಪನೋಡು ಆಯಗ ಕಲಮಂಜ ಬಂಡದ ಅದ ಐದು ಬೊಕ್ಕ ನಿಕ್ಕ ಪೂರ ಐತಲ್ಲ ಅಧಿಕಾರ ದೆತ್ತೋನ ಅಧಿಕಾರ ಉಂಟು. ಕಲಮಂಜ ಒಂಜಿ ದೀಕ್ಷೆ ಆಗಿ ದೀಕ್ಷೆ ಇಡೀ ದೈವದ ಕಲತ ಪೊಲಬಾಯಗ ಆಪುಂಡಪಗ ಐದು ಬೊಕ್ಕನೆ ಉಳಾಯಿ ತೂಪಿನಿ ಬೊಕ್ಕನೆ ಕಂಬೆರ್ಲೆನ ಕಲೊಟ್ಟು ಕಲಮಂಜ ಒಂಜಿ ಅಂದ್ ಅದನ್ನ ಟೈಪ್ ಇದೇ ನಿಲ್ಕೊಡು ಸಾನದ ಇದೇ ದಾದ ಉಳಾಯಿ ಬಳಸುವೇರು ಒಂಜಿ ಪೊಣ್ಣಗ ಕರ ಬತ್ತ ಇಲಕ್ಕ ಅವು ಕ್ರಮಕ್ಕುಲು ಅದನ್ನು ಪೂರವೆಲ್ಲ ಜವಣರಿಗೆ ತಿರುಪವನಂಚಿನ ಕೆಲಸ ಹಿರಿಯರು ಮಲ್ಕೋಡು ಹಿರಿಯರು ಮಾರ್ಗದರ್ಶನ ಕೊರಿಯರುಂದಾಂಡ ಜವಣೇರು ಕಡಿಮೆ ಇಜ್ಜೇರು ಜವಣೇರು ಇತ್ತೆದ ಕಾಲೋಡು ಪಿರಪ್ಪ ಬೈದೇರು ಪೂರ ದೈವಾರಾಧನೆ ಮಗ ಒಂದೊಂದು ಬೈದೆ ಅಂದ್ರೆ ಖಂಡಿತವಾದ ಜವಣರಿಗೆ ಸರಿಯಾದ ಮಾರ್ಗದರ್ಶನ ಕೊರಂಡ ನಾನು ಮಿತ್ತುಗಿಲ್ಲ ಈ ದೈವ ದೇವರನ್ನ ಚಾಕರಿ ನಿರಂತರವಾದ ತುಳುನಾಡು ಆಪುಣ ಮನ್ಪಿನೇಕೆ ರೆಡ್ಡು ಪಾತ್ರೆ. ನವೀನಣ್ಣ ಅಕೇರಿದ ಸಂದೇಶ ಇರ್ನ ರಡೇ ಪಾತೆರ ನಮ್ಮ ಹಿರಿಯರ್ನಕುಲು ಬಾರಿ ಪೊರ್ಲುಡು ಒಂಜಿ ದೈವದ ಚಾಕರಿನವರು ಮಲ್ತೊಂದು ಬೈದೇರು. ನಮ್ಮ ಅವೇನು ಮೂಲ ಸ್ವರೂಪೋಡು ಒರಿಪವನಂಚಿನ ಪ್ರಯತ್ನ ಮಲ್ಪೋಡು. ನಮ್ಮ ಹಿರಿಯರ್ನಕುಲು ವಾಕ್ರಮಟ್ಟು ಮಲ್ತೊಂದು ಬೈದೇರು. ಹಿರಿಯರ್ನ ಕಟ್ಟು ಕಟ್ಲೆಗೆ ತಪ್ಪಂದಿಲ್ಲಕ ಅವೇನು ನಮ್ಮ ಮಲ್ತೊಂದು ಬರೋಡು. ಬೊಕ್ಕ ಈತ ನಮ್ಮ ಎಲ್ಲೆಲ್ಲೆ ಪ್ರಾಯದ ಜವನಿಯರು ನೇಮ ಕಟ್ಟೊಂದುಲ್ಲೇರು ಮದಿಪು ಬಾನೊಂದುಲ್ಲೇರು. ಅಂಚ ದೈವದ ಪಾಡ್ದಾನವರ ಆಯ್ನ ಹತ್ತು ಅಕುಲು ಕಲ್ತದು ಅವೇನು ನಮ್ಮ ಹಿರಿಯರ್ನಕುಲು ಎಂಚ ಪನೊಂತೇರು ವಾ ವಾ ಬರ್ತುಡು ವಾ ಪಾಡ್ದನ್ನು ಪನೊಂತೇರು ಅವೇ ರೀತಿಡು ಪನೋಡು. ನಮ್ಮ ಮೂಲ ಪರಂಪರೆ ಒರಿಯೋಡು ಕಟ್ಟುಕಟ್ಲೆಲ್ಲ ಬರ ದೈವದ ಮೂಲ ಸ್ವರೂಪಡು ಒರಿಯೋಡು. ಎಲ್ಲೆಡು ಕಲ್ಲು ಎಲ್ಲೆಡು ಪಾತೆರ್ಲಿ ಎಲ್ಲೆಡು ನೇಮ ಕಟ್ಲಿ ಆಂಡ ಸಂದೀಪ ಕಲ್ತು ಬಂಡ ಈ ಮದಿಪು ಮದಿಪುದ ಮಧ್ಯಸ್ಥರನಕುಲು ಅಂಚೇನೆ ಈ ನಮ್ಮ ಕೆಲವಪುರ ಈ ಕೆಲವು ಕಟ್ಟು ಕತೆಗಳು ಪುರ ಈ ಮದಿಪುಡ್ಲ ಬರ್ಪು ಜೋಡಣೆ ಜೋಡಣೆ ಕತೆಗಳನ್ನು ಜೋಡಣೆ ನಾವೇನು ಪನ್ಪಿನವೇನು ಅಂತ ನಮ್ಮ ಕಮ್ಮಿ ಮಲ್ತೊಂದು ಬರೋಡು. ವಾಸ್ತವ ಕತೆ ಸಂದೀಪಾರ್ಧದ ಕತೆ ಮೂಲ ಪಾಡ್ದ ನೋಡು ದಾದ ಕತೆ ಬರ್ಪುಡು ಅವೇನೇ ನಮ್ಮ ದೈವದ ಮದಿಪುಡು ನುಡಿಗಟ್ಟಡು ಅವೇನು ನಮ್ಮ ಪನೊಂದು ಬರಡು. ಅವು ಖಾಲಿ ಮದಿಪು ದಕ್ಲಿಗೆ ಸಂಬಂಧಪಟ್ಟ ಮತ್ತು ಕಟ್ಟು ನಕಲಿಗಳ ದೈವದ ಕಲಕಲ ದರ್ಶನ ಪಾತ್ರೆ ನಕಲಿಗಳ ಕಟ್ಟು ಕತೆಗಳನ್ನು ಜೋಡಣೆ ಮಲ್ತೊಂದು ಪೋಪಿನಿಡ್ದು ನಿಜವಾಯಿನ ಕಟ್ಟುಪಾಡದ ಕತೆಗಳು ಅವೇನು ಪನೊಂದು ಬೋಡು ಎಡ್ಡೆ ಇರ್ನ ಅಭಿಪ್ರಾಯ ಅಂಚ ಸೊಲ್ಮೇಲೆ ಮೂಜಿ ಜನ ಬಿನ್ನರೆಗಳು ಭಾರಿ ಪ್ರೀತಿಡು ಇನ್ನತ ದೈವದಗಲ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಚಾಕಿರ್ದ ಜವಣರ ಅಜತತ್ತಂದಲ್ಲೆರ ಅತ್ತಂಡ ಜವಣರಿಗೆ ಸರಿಯಾಯಿನಂಚಿತ್ತನ ಮಾಹಿತಿ ಮಾರ್ಗದರ್ಶನ ಇಂಚ ದೈವದ ಅಡಿಯಂಗನಡು ಜವಣರನ ಪಾತ್ರ ಇಂಚಿನ ನೇಮ ನೆರಿಟ ಜವಣರನ ಪಾಲದಾದ ಈ ಬಗೆಟ್ ಪೂರ ವಿಸ್ತೃತವಾದ ಚರ್ಚೆ ಮಲ್ತಾರೆ. ನಿಗಲಿಗೆ ಮೂಜಿ ಜನಕಲ ಸೇರಿದಿನಂಚಿತ್ತನ ಮಾತ ತೂಪಿನಂಚಿತ್ತನ ಮಾತ ವೀಕ್ಷಕ ಬಂಧನ ವತ್ತಿರ್ತು ಸಾಮಾಜಿಕ ಜಾಲತಾಣ ತೂಪಿನಂಚಿತ್ತನ ಮಾತ ವೀಕ್ಷಕ ಬಂಧನ ವತ್ತಿರ್ದು ಅಂಚನೆ ನಮ್ಮ ಟಿವಿದ ಎಂಗಳ ಇಡೀ ತಂಡದ ವತ್ತಿರ್ದು ಮಲ್ಲ ಕೃತಜ್ಞತಾಪೂರ್ವಕವಾದ ಸೊಲ್ಮೇಲನ್ನು ಸಂದೈತ ಮಲ್ತೊಂದುಳ್ಳ.